ಪಾಡಿ ಗ್ರಾಮದ ಬಂಟ ಬಂಧುಲೆ ವಿಶೇಷವಾದ ಬಂಟರ ಸಂಘ ಗ್ರಾಮ ಸಮಿತಿದ ವತಿರ್ದೆ ಒಂಜಿ ಪೊರ್ಲ ಕಂಠದ ಕಟ್ಟಡ ರಚನೆ ಆತನು ಬಂಟರ ಚಾವಡಿ ಪನ್ಪುನ ಒಂಜಿ ಇಲ್ಯ ಮಟ್ಟದ ಒಂಜಿ ಕಟ್ಟಡ ಮಲ್ತದೆ ಐತ ಉದಿಪನದ ಲೇಸಾದೆ ಸಭಾ ಕಾರ್ಯಕ್ರಮದ ಈ ಒಂಜಿ ಸಂಭ್ರಮದ ಕ್ಷಣೋಟನ ಮೊಲ್ಲ ಬಂದಲೆ ಸಮಾರಂಭಡು ನಂಗೆ ಮುಖ್ಯ ಭಿನ್ನಾದಿಗೆದ ಮನೆಟಿತ್ತದೆ ಈ ಒಂದು ಲೇಸನ್ನು ಪೊರ್ಲ ಮತ್ತು ಕೊರಿಯತನ ಶ್ವೇತ ಯುಟಿ ಖಾದರ್ ಶಾಸಕರೇ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಅದೇ ರೀತಿ ವಿರೋಧ ಪಕ್ಷದ ಉಪನಾಯಕರು ತುರ್ತು ಕಾರ್ಯದ ನಿಮಿತ್ತವಾದ ಎಂಕೆ ಈ ಒಂದು ಸಭಾ ಕಾರ್ಯಕ್ರಮಡು ಭಾಗವಹಿಸ್ಯಾರ ಭಂಗ ಆಯ್ತು ನಡೆದವರ ಏನನ್ನ ಆಯ್ನಾತ ಬೇಗ ನಿಕಲೆ ಈ ಒಂಜಿ ಸಮಾರಂಭದ ನಿಕಲೆ ಬುಡ್ದು ಕೊರಡು ಪನ್ಪುನ ನೆಲೆಟ್ಟ ವಿಶೇಷವಾದ ಅರೆಗೆ ಇನಿ ಈ ಒಂಜಿ ವೇದಿಕೆಡೆ ಎಲ್ಲಿ ಮಟ್ಟದ ಒಂಜಿ ಗೌರವದ ಆಧಾರದ ಮಾನಾದಿಗೆ ಮನ್ಪರೆವುಲ್ಲ ವಿಶೇಷವಾದ ಇಂಕಲ್ನ ಈ ಒಂಜಿ ಕಟ್ಟಡದ ಅಂಗಳಗೂ ಇಂಟರ್ಲಾಕ್ದ ವ್ಯವಸ್ಥೆ ಅದೇ ರೀತಿ ಐಕೆ ಪೋಪಿಂಚಿತ್ತನ ಆ ಒಂಜಿ ಮಾರ್ಗಗೂ ಕಾಂಕ್ರೀಟ್ ರಚನೆ ಮಲ್ತದೆ ಇಂಕಲ್ ಮಾರ್ಗದ ವ್ಯವಸ್ಥೆ ಮಲ್ತ ಕೊಡ್ತೇವೆ ಈ ವೇದಿಕೆಗೆ ಇನ್ನಿತ್ತ ಈ ಒಂಜಿ ಸಮಾರಂಭಡು ಗಣ್ಯರನ್ನು ಉಪಸ್ಥಿತ ಉಂಟು ಅದಕ್ಕೆ ಮುಖ್ಯವಾದ ಇಂಗಳ ಕಟ್ಟಡ ಉದ್ಘಾಟನೆ ಮಂತ್ರ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಅದೇ ರೀತಿ ಶ್ರೀಯುತ ಅಧ್ಯಕ್ಷರಾದ ಸುಧಾಕರ್ ಅಡ್ಯಂತಾಯರು ಶ್ರೀಯುತ ರವೀಂದ್ರನಾಥ್ ಶೆಟ್ಟಿ ತಲಪಾಡಿ ದೊಡ್ಡಮನೆ ಕ್ಯಾಪ್ಟನ್ ಮಾಧವ ಶೆಟ್ಟಿ ಮಧುವಿಜಯ ತಲಪಾಡಿ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅಂಚನೆ ಭಾಸ್ಕರ್ ಶೆಟ್ಟಿ ನಾರ್ಲ ಹೊಸಮನೆ ಮುಕ್ಕಲು ಮಾತ ವೇದಿಕೆ ಮಿತ್ತಪೋದು ಶ್ರೀಯುತ ನಮ್ಮ ಮಂಗಳೂರು ಕ್ಷೇತ್ರ ಶಾಸಕರಾಯನ ಶ್ರೀಯುತ ಖಾದರ್ರಿಗೆ ಆತ್ಮೀಯವಾದ ಸ್ವಾಗತ ಮಂತದೆ ಫಲವಸ್ತು ಅಂಚನೆ ಸ್ಮರಣಿಕೆಯನ್ನು ಕೊರ್ದು ಗೌರವ ಅಭಿಮಾನೋಡು ಮಾನಾದಿಗೆ ಮಲ್ತೊಂದುಲ್ಲರೆ ವೇದಿಕೆ ಚಿತ್ತನ ಗಣ್ಯರಿಗೆ ಮಾನಾದಿಗೆ ಮಲ್ತಿನ ಚಿತ್ರ ಮಾತ್ರೆಗೆ ಸೊನ್ನೆ ಸಂದಾಯಿತ ಮಲ್ತೊಂದು ಸಂಪೂರ್ಣವಾಗಿ ಈ ಕಾರ್ಯಕ್ರಮ ನನಗೆ ಇರಬೇಕು ಇಚ್ಛೆ ಇದ್ದರೂ ಕೂಡ ಇವತ್ತು ಒಂದು ಕಾರ್ಯಕ್ರಮದ ಒತ್ತಡದ ಕಾರಣ ಸ್ವಲ್ಪ ಬೇಗ ಬಂದು ನಿಮ್ಮೆಲ್ಲರ ಆಶೀರ್ವಾದ ಪಡ್ಕೊಂಡು ಹೋಗುವಂಥ ಅವಕಾಶ ಸಿಕ್ಕಿದ ಸಂದರ್ಭದಲ್ಲಿ ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಿಕೊಂಡು ನನಗೆ ಅತ್ಯಂತ ಸಂತೋಷ. ಈ ಒಂದು ಸುಸಜ್ಜಿತ ಕಟ್ಟಡ ಬಹುಶಃ ತಲಪಾಡಿ ಗ್ರಾಮದಲ್ಲಿ ಎದ್ದು ನಿಂತು ಬಂಟರ ಸಂಘದ ಮುಖಾಂತರ ಭವಿಷ್ಯ ದಿನಗಳಲ್ಲಿ ಯಾವುದೆಲ್ಲ ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ಸಾಂಸ್ಕೃತಿಕ ಎಲ್ಲ ಕಾರ್ಯಕ್ರಮ ನಡೀತಿದೆ ಅದು ಇನ್ನೂ ಬಹಳ ಅಚ್ಚುಕಟ್ಟಾಗಿ ಸುಸಜ್ಜಿತವಾಗಿ ನಡೀಲಿಕ್ಕೆ ಸದಾವಕಾಶ ಮಾಡಿ ಕೊಡ್ತಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಬಹುಶಃ ನಮ್ಮ ಕ್ಷೇತ್ರ ಉದ್ದಗಲ ಅದು ಕೊಣಾಜೆ ಇರಲಿ, ನಮ್ಮ ಇರದಲ್ಲಿ ಅದ್ಭುತವಾದ ಮತ್ತು ಸುಂದರವಾದ ಭವಿಷ್ಯದ ಪೀಳಿಗೆ ಒಂದು ಆಸ್ತಿ ಸಂಪತ್ತಾಗಿ ಇವತ್ತು ಬಂಟರ ಸಂಘದ ಕಟ್ಟಡ ಇವತ್ತು ಕಟ್ಟಿ ಉದ್ಘಾಟನೆಗೊಳ್ತಿರೋದು ಎಲ್ಲರಿಗೂ ಕೂಡ ಒಂದು ಮಾದರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇವತ್ತು ಮಾಡುವಂಥ ಹಿರಿಯರು ಮತ್ತು ಇವತ್ತು ಕಿರಿಯರು ಈ ಎಲ್ಲ ಒಂದು ಭಾಳಷ್ಟು ಶ್ರಮವಹಿಸಿ ಇಂಥ ಒಂದು ಕಟ್ಟಡ ಪ್ರತಿಯೊಂದು ಕಡೆಯಲ್ಲಿ ಕಟ್ಟುವುದು ಅದು ಇವರಿಗಾಗಿ ಅಲ್ಲ, ಭವಿಷ್ಯದ ಪೀಳಿಗೆಗಾಗಿ, ಈಗಿರುವಂಥ ಸಣ್ಣ ಸಣ್ಣ ಮಕ್ಕಳಿಗಾಗಿ ಮತ್ತು ಇನ್ನು ಕೋಟ್ಯಾಂತರ ಮಕ್ಕಳು ಹುಟ್ಟಿ ಬರಲಿಕ್ಕಿದ್ದಾರೆ, ಅವರಿಗೆ ಬೇಕಾಗಿ ದೊಡ್ಡ ಆಸ್ತಿ ಸಂಪತ್ತು ಇವತ್ತು ಮಾಡ್ತಾ ಇದ್ದಾರೆ. ಅದಕ್ಕೆ ಅತ್ಯಂತ ಉತ್ತಮವಾದ ಸಮಾಜ ಯುವ ಪೀಳಿಗೆ ಬಿಟ್ಟು ಹೋಗೋ ಜವಾಬ್ದಾರಿ ಅದು ನಮ್ಮೆಲ್ಲರ ಇವತ್ತು ಜವಾಬ್ದಾರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಬಂಟರ ಸಂಘದ ಆ ಒಂದು ವ್ಯವಸ್ಥೆ ಅಥವಾ ಬಂಟರ ಸಂಘ ಇರಲಿ ಅಥವಾ ಬಂಟ ಸಮುದಾಯ ಇರಲಿ, ಅದು ಒಂದು ಸಮುದಾಯಕ್ಕೆ ಮಾತ್ರ ಇಲ್ಲ, ಇವತ್ತು ಎಲ್ಲ ಸಮುದಾಯದವರು ಕೂಡ ಬಂಟ ಸಮುದಾಯಕ್ಕೆ ವಿಶೇಷವಾದ ಗೌರವ ಮತ್ತು ವಿಶ್ವಾಸ ಇಟ್ಟಂಥ ಮುಖ್ಯ ಕಾರಣ ಅಂತ ಹೇಳಿದರೆ ಬಂಟ ಸಮುದಾಯ ಯಾವಾಗ ಕೂಡ ನ್ಯಾಯ ಕೊಡ್ತದೆ, ನ್ಯಾಯ ಪರವಾಗಿ ನಿಲ್ತಾರೆ, ಒಂದು ನಿಷ್ಠವಾದ ಆ ಒಂದು ನಿಂತರೆ ಅಲ್ಲಿ ಗಟ್ಟಿಯಾಗಿ ನಿಂತು ಅದನ್ನು ಸ್ಪಷ್ಟವಾಗಿ ಬಗೆಹರಿಸುವ ಸಾಮರ್ಥ್ಯವಾದ ಒಂದು ಸಮುದಾಯ ಆಗಿದೆ. ಇದು ನಾನು ಸಣ್ಣದಿಂದಲೇ ಬಹುಶಃ ನಾನು ಪುಂಚ ಪರಿಯಲ್ ತರ್ಕದಲ್ಲಿ ಇದ್ದಾಗ ನಮ್ಮ ಸಂಜೆ ಹೊತ್ತು ಎಲ್ಲ ಬಂಟ ಹಿರಿಯ ಕಿರಿಯರೆಲ್ಲರೂ ಸೇರಿಕೊಂಡು ಎಲ್ಲ ಬದ್ದವರು ಯಾವುದೇ ಒಂದು ಪಂಚಾಯತ್ ಅದೆಲ್ಲ ಕೂತ್ಕೊಂಡು ಬಹುಶಃ
ಅದು ಮುಂದುವರಿಸ್ಕೊಂಡು ಹೋಗೋದು ನಾನು ಸಣ್ಣದಿಂದಲೇ ಇವತ್ತು ನೋಡುವಂಥದ್ದು. ಈಗಲೂ ಕೂಡ ಮಾರಪ್ಪ ಶೆಟ್ಟರ್ ಅಂತೇಳಿ ಈಗಲೂ ಕೂಡ ಅವರೊಬ್ಬರು ಇರೋದು ಅತ್ಯಂತ ಹಿರಿಯರಲ್ಲಿ. ಸೊ ನಿಮ್ಮ ಸಮುದಾಯಕ್ಕೆ ವಿಶೇಷ ಶಕ್ತಿಯನ್ನು ದೇವರು ಹಿಂದಿನಿಂದಲೂ ಕೂಡ ಕೊಟ್ಟಿದ್ದಾರೆ. ಅದು ಎಲ್ಲರನ್ನು ನಿಭಾಯಿಸುವಂಥದ್ದು, ನಿಮ್ಮ ಸಮುದಾಯ ಮಾತ್ರ ಅಲ್ಲ, ಸಮಾಜ ಎಲ್ಲರನ್ನು ಕೂಡ ನಿಭಾಯಿಸಿಕೊಂಡು ಒಂದು ನ್ಯಾಯಯುತವಾದ ಆದರ್ಶವಾದ ಸಮಾಜ ಮತ್ತು ಗ್ರಾಮ ನಿರ್ಮಾಣ ಶಕ್ತಿ ದೇವರನ್ನು ಕೊಟ್ಟಂತು ಹಿರಿಯರ ಎಲ್ಲರ ಆ ವಿಶೇಷವಾದ ಮನೋಭಾವ ಮತ್ತು ಅವರು ಒಂದು ಹಿಂದಿನ ಕೊಟ್ಟಂಥ ಒಂದು ಪರಂಪರೆ ಮತ್ತು ಸಂಪ್ರದಾಯ ಏನಿದೆ ಅದನ್ನು ಯುವ ಪೀಳಿಗೆ ಅದೇ ರೀತಿಯಲ್ಲಿ ಮುಂದುವರಿಸಿಕೊಂಡು ಹೋಗಿ ಎಲ್ಲರಿಗೂ ಕೂಡ ಒಂದು ಆಧಾರ ಸ್ತಂಭವಾದ ಒಂದು ಸಮಾಜ ನಿರ್ಮಾಣ ತಾವತ್ತು ಮಾಡಬೇಕು. ಈ ಒಂದು ಕಟ್ಟಡದಲ್ಲಿ ಭವಿಷ್ಯ ದಿನಗಳಲ್ಲಿ ಸರ್ವರಿಗೂ ಕೂಡ ದೊಡ್ಡ ಮಟ್ಟದ ಎಲ್ಲ ರೀತಿಯ ಕೆಲಸ ಕಾರ್ಯಗಳ ಅವಕಾಶ ಆಗಲಿ, ಶಿಕ್ಷಣ ಸಂಬಂಧಪಟ್ಟಂತೆ ವಿಶೇಷದ ಮಹತ್ವವನ್ನು ಕೊಡುವಂಥ ಅವಕಾಶ ತಾವೆತ್ತು ಕಲ್ಪಿಸಬೇಕು. ಮತ್ತು ಬಂಟ ಸಂಘ ಬಹುಶಃ ಇಲ್ಲಿ ಅಲ್ಲ, ಇಡೀ ನಮ್ಮ 100 ವರ್ಷಕ್ಕಿಂತ ಹಳೆಯದಾಗಿ ಬಹುಶಃ ಇವತ್ತು ಎಲ್ಲ ಸಮಾಜದವರು ಕೂಡ ಸಂಘ ಕಟ್ಟಿ ಸಾಮಾಜಿಕವಾದ ಕೆಲಸ ಮಾಡ್ಬೋದು ಅಂತ ತೋರಿಸಿಕೊಟ್ಟ ಸಂಘ ಇದ್ದರೆ ಅದು ಬಂಟರ ಸಂಘ. ಬಹುಶಃ ಮಂಗಳೂರಿನ ಬಂಟರ ಸಂಘ ಇವತ್ತು ಎಲ್ಲರಿಗೂ ಕೂಡ ಮಾದರಿಯಾಗಿ ಅದರ ನಂತರ ಬೇರೆ ಬೇರೆ ಬರುವಂಥ ಅವಕಾಶ ಇವತ್ತೆಲ್ಲ ಆಗಿದೆ. 106 ವರ್ಷಗಳ ಹಿಂದಿನ ಆ ಒಂದು ಇವತ್ತು ಸಂಘ ಬಹುಶಃ ಅಲ್ಲಿ ಇರುವಂಥದ್ದು. ಆಗ ಅದರ ಮಾದರಿಯಲ್ಲಿ ಇಲ್ಲಿ ನಡೆದುಕೊಂಡು ಮುಂದಿನ ಅತ್ಯುತ್ತಮ ಮುಂದೆ ಹೋಗುವಂಥ ಅವಕಾಶ ಆಗಲಿ. ನಾನೊಬ್ಬ ಸೋದರನಾಗಿ ಮುಂದೆ ನಿಂತು ಯಾವ ಸಂದರ್ಭದಲ್ಲಿ ಯಾವ ಸಹಕಾರ ಈ ಪ್ರದೇಶಕ್ಕೆ ಏನೆಲ್ಲ ಬೇಕಾ ಅಥವಾ ನಿಮ್ಮ ಸಂಸ್ಥೆಗೆ ಏನು ಬೇಕಾ ನಾನು ಮುಂದೆ ನಿಂತು ನನ್ನ ಸಂಪೂರ್ಣವಾದ ಸಹಕಾರವನ್ನು ಕೊಡ್ತೇನೆ ಅಂತ ನಾನು ಹೇಳಿಕೊಳ್ತಾ ನಿಮಗೆಲ್ಲರಿಗೂ ನನ್ನ ವಿಶೇಷದ ಅಭಿನಂದನೆ ಶುಭಾಶಯ ನೀವು ಸಲ್ಲಿಸಿಕೊಂಡು ಶೈಕ್ಷಣಿಕವಾಗಿ ತಾವೆಲ್ಲರೂ ಕೂಡ ದೊಡ್ಡ ಮಟ್ಟದ ಕ್ರಾಂತಿ ಮಾಡಲೇಬೇಕು. ನಿಮ್ಮ ಸಂಘ ಶಿಕ್ಷಣ ಸಂಬಂಧಪಟ್ಟಾಗ ದೃಢ ತೀರ್ಮಾನಕ್ಕೆ ಬರಬೇಕು. ಈ ನಿಮ್ಮ ವಲಯದಲ್ಲಿ ಫೀಸ್ ಕಟ್ಟಲಿಕ್ಕೆ ದುಡ್ಡಿಲ್ಲ ಅಂತೇಳಿ ಮನೆಯಲ್ಲಿ ಬಹುಶಃ ಮಾರ್ಕ್ ಬರೆದಂಥ ಸಹೋದರ ಮತ್ತು ಸಹೋದರಿಯರು ಬಾಕಿ ಆಗದ ರೀತಿ ತಾವು ನೋಡಿಕೊಳ್ಳೋ ಜವಾಬ್ದಾರಿ ನಿಮ್ಮೆಲ್ಲರೂ ಇವತ್ತು ಜವಾಬ್ದಾರಿ ಆಗಿದೆ ಅಂತ ಯಾರಾದರೂ ಸಹೋದರ ಮನೆಯಲ್ಲಿದ್ದಾರೆ ಅವ್ರು ಕರ್ಕೊಂಡು ಅವ್ರು ಸಹಾಯ ಮಾಡಿ ಒಂದು ಕಾಲೇಜಿಗೆ ಸೇರಿಸುವಂಥ ಜವಾಬ್ದಾರಿ ಅಂತ ಹಮ್ಮಿಕೊಂಡಾಗ ಅದು ದೊಡ್ಡ ಮಟ್ಟದ ಕೊಡುಗೆ ಇಡೀ ನಮ್ಮ ಸಮಾಜ ಮತ್ತು ದೇಶಕ್ಕೆ ಕೊಟ್ಟಂಥ ಕೊಡುಗೆ ಆಗ್ತಂತ ಹೇಳಿಕೊಂಡು ನನ್ನ ಮಾತು ಮುಗಿಸ್ನೇ. ಜೈ ಹಿಂದ್. ರೆಡ್ಡಿ ಪಾತ್ರನ ಶ್ರೀತ KT UT ಖಾದರಿಗೆ ಸೊಲ್ಮೆ ಸಂದ ಒಂದು ಇನ್ನಿತ ಈ ಒಂಜಿ ಸಮಾರಂಭಗಳು ಭಿನ್ನಾದಿಗೆ ಮನೆಗೆ ಪುನಾರಿ ಶ್ರೀತ ವೈಭವ್ ಶೆಟ್ರು ಗ್ರಾಮ ಸಮಿತಿದ ಸದಸ್ಯರಾದೊಳ್ಳೆರು ಅರೆಲ್ಲ ವೇದಿಕೆ ಆಹ್ವಾನ ಮಲ್ತಂದು ವೇದಿಕೆ ಆಸನ ಸ್ವೀಕಾರ ಮಲ್ಪಡ ಮಾಡಿದೆ ವಿನಂತಿ ಮಲ್ತಂದೊಳ್ಳೆ ಶ್ರೀತ ವೈಭವ್ ಶೆಟ್ರು ಅಂಚನೆ ಪುಷ್ಪಾವತಿ ಶೆಟ್ಟಿ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಬೆಲ್ಲ ಸಭೆಟ್ಟಿದ್ದರಿಂದ ದಯಮಲ್ತದೆ ವೇದಿಕೆಡೆ ಆಸೀನ್ ರಾವುಡು ಸುಮಾರು 22 ವರ್ಷ ತುಂಬು ಈ ಒಂಜಿ ಸಂಘ ಉದ್ದೀಪನ ಆಂಡ್ ಐದು ಬೊಕ್ಕ ಒಂಜಾತೆ ಸಮಾಜಮುಖಿ ಬೇಲೆದ ಆ ಒಂಜಿ ಕಾರ್ಯೋಡ್ದವರ ಈ ಒಂಜಿ ಪ್ರದೇಶಡು ಪುಗರ್ತ ಪಡೆಯಂಚೆತ್ತಲ ಗ್ರಾಮ ಸಮಿತಿ ತಂಕ ತನ್ನದೇ ಆಯ್ನ ಒಂಜಿ ನೆಲೆ ಬೋರ್ಡು ಒಂಜಿ ಕಟ್ಟಡ ಬೋರ್ಡು ಪನ್ಪುನ ಆ ಒಂಜಿ ಇರಾದೇಡೆ 2 ವರ್ಷ ತುಂಬು ಈ ಒಂಜಿ ಕಟ್ಟಡ ಆವಳು ಪನ್ಪುನ ಒಂಜಿ ಸದುದ್ದೇಶಡು ಅಧ್ಯಕ್ಷರಾಯನ ಶ್ರೀತ ಸುಧಾಕರ್ ಅಡ್ಯಂತಾರ್ನ ಆ ಒಂಜಿ ಅಧ್ಯಕ್ಷ ಸ್ಥಾನೋಡು ಕೆಸರುಕಲ್ಲು ಪಾಡ್ದೆ ಇನಿ ಕಾಲಾಗ ಆ ಒಂಜಿ ಬಂಟರ್ನ ಚಾವಡಿ ನೆಗೆತ್ತು ತೋಜಲಕ್ಕಾದೆ ಇನಿ ಉದ್ದೀಪನ ಆಂಡ್ ಬಂದಳೆ. ಆ ಒಂಜಿ ಉದ್ದೀಪನದ ಲೇಸು ಆಯ್ತು ಒಟ್ಟಿಗೆ ಆ ಒಂಜಿ ಸಮಾರಂಭಗಳು ಇನಿ ಆಯೋಜನೆ ಮಲ್ತದ ಮತ್ತಿಂಚಿತ್ತಿ ತಲಪಾಡಿ ಗ್ರಾಮ ಸಮಿತಿದ ಬಂಟ ಬಂಧುಗಳು ಅವೇ ರೀತಿ ಉಳ್ಳಾಲ ವಲಯದ ಸಮಸ್ತ ಬಂಟ ಬಾಂಧವರೇನೆ ಮೋಕೆಡೆ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಇನ್ನಿತ ಈ ಒಂಜಿ ಕೂಟಗೂ ಮೋಕೆಡೆ ಎದ್ಕೊಂಡಲ್ಲ ಬಂದುಲೆ. ವಿಶೇಷವಾದ ಸುಧಾಕರ್ ಅಂತಾರ್ನ ಈ ಒಂಜಿ ನೇತೃತ್ವಡು ಈ ಒಂಜಿ ಕಟ್ಟಡ ರಚನೆ ಆಂಡಲ್ಲ ಒಂಜಾತೆ ಈ ಗ್ರಾಮ ಸಮಿತಿದ ಬಂಟ ಬಂಧುಲು ಐಕೆ ಪುಗೆಲು ಕೊರ್ದು ತನ್ನದೇ ಆ ಪಿಂಚಿತ್ತನ ಆ ಒಂಜಿ ಕಾರ್ಯಗೂ ಕೈ ಕೊರ್ದು ಎಂಕ್ಲಿಗೆ ದೆರ್ತದು ಈ ಒಂಜಿ ಬಿಲ್ಡಿಂಗ್ ಆಪುಲೆಕ ಎಂಕ್ಲಿ ಸಹಕಾರ ಕೊಡ್ತೇನೆ ಆಯ್ತಾ ನಿಲ್ಟೆ ಇನ್ನಿತ ಈ ಒಂಜಿ ಸಮಾರಂಭನು ಆಯೋಜನೆ ಮಲ್ತದ ವೇದಿಕೆ ಒಂಜಾತೆ ಗಣ್ಯರೇ ಉಪಸ್ಥಿತಿ ಒಳ್ಳೆಯರೆ ಅದೇ ರೀತಿ ವೇದಿಕೆಗೆ ಈ ಗ್ರಾಮ ಸಮಿತಿದ ಕಾರ್ಯದರ್ಶಿ ಶ್ರೀತ ಮನೋಜ್ ಶೆಟ್ಟಿ ಮಕ್ಯಾರ್ ಮಂಟಮೆ ಅದೇ ರೀತಿ ಕೋಶಾಧಿಕಾರಿ ಆಯ್ನ ಶೈಲೇಶ್ ಶೆಟ್ಟಿ ದೇವಿಪುರ ಮುಕ್ಕಳೆಲ್ಲ ಆಹ್ವಾನ ಮಲ್ತೊಂದು ಅದೇ ರೀತಿ ಈ ಒಂಜಿ ಗ್ರಾಮ ಸಮಿತಿದ ಮಾಜಿ ಅಧ್ಯಕ್ಷರಾಯನ ಶ್ರೀತ ರಾಜನಾಮ್ ಅಡ್ಡಿ ಅಂತಾರೆ ಅಂಚನೆ ಶ್ರೀತ ವಿನಯ್ ನಾಯ್ಕರೆ ನಿಖಿಲ್ ನಿಕೇತನ್ ಮುಕ್ಕಳೆನೆ ಆಹ್ವಾನ ಮಲ್ತೊಂದುಲ್ಲ ಅದೇ ರೀತಿ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾಯನ ಶ್ರೀತ ಜಿತೇಂದ್ರ ಶೆಟ್ರು ಶ್ರೀತ ಗೋಪಾಲಕೃಷ್ಣ ಮೇಲಂಟ್ರೆ ಅದೇ ರೀತಿ ಶ್ರೀತ ಪ್ರದೀಪ್ ಕಿಲ್ಲೆ ಅಂಚನೆ ಗೀತಾ ಆರ್ ಶೆಟ್ಟಿ ಮುಕ್ಕಳೆಲ್ಲ ವೇದಿಕೆಗೆ ಆಹ್ವಾನ ಮಲ್ತೊಂದು ಲೇಸನೆ ದೊಂಬತ್ತೊಂದಲ್ಲೇ ಬಂದಲೆ ಪ್ರಾರ್ಥನೆದ ಮೂಲಕ ಸುರುಮಲ್ಪೆರೆ ಒಳ್ಳೆಯರು ಕುಮಾರಿ ಪೂಜಾ ಶೆಟ್ಟಿ
ಕುಮಾರಿ ಮೌಲ್ಯ ಶೆಟ್ಟಿ, ಕುಮಾರಿ ಶಿಬಾನಿ ಶೆಟ್ಟಿ ಮುಕುಲು. ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಆಶಾಂಕುಶಧರ ಮೂಷಿಕ ವಾಹನ ಸರ್ಪಾಲಂಕೃತನೇ ಗಜಾನನ, ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ಪಾಲಂಕೃತನೇ ಗಜಾನನ, ಆದಿಪೂಜಿತ ನೀನು ವೇದವಂದಿತ ನೀನು, ಆದಿಪೂಜಿತ ನೀನು ವೇದವಂದಿತ ನೀನು, ಮೋದಕ ಪ್ರಿಯ ನೀನು ಗಣಾಧಿಪ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ, ಪರಿಹರಿಸು ಪಾಪ ಗಣಾಧಿಪ, ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ, ಪರಿಹರಿಸು ಪಾಪ ಗಣಾಧಿಪ, ರಕ್ತವರ್ಣನು ನೀನು ಲಂಬೋದರ ನೀನು, ರಕ್ತವರ್ಣನು ನೀನು ಲಂಬೋದರ ನೀನು, ರಕ್ಷಿಸಿ ಕಾಪಾಡು ಗಣನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ವೇದಿಕೆದ ತಿತ್ತಿನ ಮಾತಾ ಬಂಟ ಬಂಧುಲೇನು ಅತ್ತಿ ಬಿತ್ತಡೆ ಮೋಕೆಡೆ ಎದುಕಂಡ್ರೆ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿದ ಕಾರ್ಯಾಂತರಾಯನ ಶ್ರೀಯುತ ಮನೋಜ್ ಶೆಟ್ರು. ಬಂಟರ ಸಂಘ ನೇತ ನೂತನ ಬಂಟರ ಚಾವಡಿದ ಉದ್ಘಾಟನೆ ಬೈದಿನ ಮಾತಾ ಮಿಡ್ನೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರೋದಿಲ್ಲ ಸುರುಕಾದು ಅಂಚನೆ ಇನ್ನಿತ ಈ ಲೇಸರು ನಮ್ಮ ಊರ್ದಾರಾಯನ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಮೇರಲ್ನ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಕೋರೋದಿಲ್ಲ. ಶ್ರೀಯುತ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿಯನ್ನು ಜೊತೆ ಕಾರ್ಯದರ್ಶಿಯನ ಶ್ರೀಯುತ ಸಂತೋಷ್ ಶೆಟ್ಟಿ ನಾರ್ಲ ಶಾಲು ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆ ಕೊಡ್ದು ಈ ಒಂಜಿ ಲೇಸಗೆ ಮೋಕೆಡೆ ಎದುಕೊಂಡು ಮಾಡದೆ ವಿನಂತಿ ಮಾಡ್ತದೆ. ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಂಘದ ಅಧ್ಯಕ್ಷರಾಗಿನ ಸುಧಾಕರ್ ಅಡ್ಡಿ ಅಂತ ಗೊತ್ತು ಹೊಸ ಮನೆ ಮೇರ್ಲ ನಮ್ಮೊಟ್ಟಿಗೆ ಮೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಕೋರೋದಿಲ್ಲ. ಶ್ರೀಯುತ ಸುಧಾಕರ್ ಅಡ್ಡ ಅಂತ ಯಾರಿಗೆ ಶ್ರೀಯುತ ಯತಿರಾಜ್ ಶೇಣವ ತಲಪಾಡಿ ದೊಡ್ಡ ಮನೆ ಬೇರೆ ಶಾಲು ಅಂಚನೆ ವೀಳ್ಯ ಕೊರ್ದು ಸ್ಮರಣಿಕೆ ಕೊರ್ದು ಈ ಒಂದು ಲೇಸಿಗೆ ಮೋಕೆಡೆ ಎದ್ಕೊಂಡು ಬಂಟ ದೇವಸ್ಥಾನ ನೇತ ಆಡಳಿತ ಮುಕ್ತೇಶ್ವರಾಯನ ರವೀಂದ್ರನಾಥ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಕಿಲ್ಲಮನೆ ಮೇರ್ಲ ನಮ್ಮೊಟ್ಟಿಗೆಲ್ಲರು ಮೆರೆಲ್ನ ಆತ್ಮೀಯವಾದ ಈ ಸಭೆಗೆ ಸ್ವಾಗತ ಕೋರೋದಿಲ್ಲ. ಅಲಂಕಾರಗುಡ್ಡ ಮಲರಾಯ ಧೂಮಾವತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನ ಶ್ರೀಯುತ ರವೀಂದ್ರನಾಥ್ ಶೆಟ್ಟಿ ಕಿಲ್ಲನ ಮನೆಯಾನೆ ದೊಡ್ಡ ಮನೆ ಮೇರ್ನ ಈ ಭಿನ್ನಾದಿಗದ ಮನೆಟೊಳ್ಳೆರು ಅವರಿಗೆ ಶ್ರೀಯುತ ಸದಾಶಿವ ಶೆಟ್ಟಿ ನಾರ್ಲ ಶಾಲೆ ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆ ಕೊರ್ದು ಈ ಕೂಟೋಗು ಮೋಕೆಡೆ ಎದುಕೊಂಡು ಮಾಡಿದ ವಿನಂತಿ.
ಸಂಘ ತಲಪಾಡಿ ಗ್ರಾಮ ಸಭೆದ ಗೌರವ ಅಧ್ಯಕ್ಷರಾಯನ ಕ್ಯಾಪ್ಟನ್ ಮಾಧವ ಶೆಟ್ಟಿ ಮದುವಿಜ ಮೇಲೆ ನಮ್ಮೊಟ್ಟಿಗೆ ಮೆರೆಗ್ಲ ಆತ್ಮೀಯವಾದ ಸ್ವಾಗತ ಕೋರುಂದ್ಲೆ. ನಮ್ಮ ಹಿರಿಯರು ಪ್ರತಿಯೊಂದಿನೆಟ್ಲ ನಂಗೆ ಸಲಹೆ ಕೊರ್ಪಿಂಚಿತ್ತನ ಶ್ರೀಯುತ ಮಾಧವ್ ಶೆಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತಂದು ಶ್ರೀಯುತ ಶಿವರಾಮ್ ಶೆಟ್ಟಿ ನಾರ್ಲ ಬೇರೆ ಶಾಲೆ ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆ ಹೊರದು ಆತ್ಮೀಯವಾದ ಎದುಕೊಂಡು ಮಾಡಿದೆ ಭಿನ್ನ. ಅಂಚನೆ ಉಳ್ಳಾಲ ವಲಯದ ನಿಕಟಪೂರ್ವ ಅಧ್ಯಕ್ಷರು ಅಂಚನೆ ತಲಪಾಡಿ ಬಂಟರ್ ಸಂಘದ ಈಸಿಯಾಯಿಂದ ತಲಪಾಡಿ ಗುಟ್ಟು ಜಿತೇಂದ್ರ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರಲು ಈ ಸಭೆಗೆ. ಶ್ರೀಯುತ ಜಿತೇಂದ್ರ ಶೆಟ್ಟಿಗೆ ದಯಾನಂದ ಶೆಟ್ಟಿ ಶ್ರೀರಾಮನಗರ ತಲಪಾಡಿ ಬೇರೆ ಶಾಲೆ ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆಯನ್ನು ಕೊರೆದು ಆತ್ಮೀಯವಾದ ಈ ಒಂದು ಕೂಟಗೂ ಎದುಕೊಂಡು ಬಂದಿದ್ದ ಭಿನ್ನ. ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ ಅಸೇಗೋಲಿ ನೇತಾ ಅಧ್ಯಕ್ಷರಾಯನ ಸುರೇಶ್ ಚೌಟ ಕಕ್ಕೆ ಮಾಜಲ್ ನಮ್ಮೊಟ್ಟಿಗೆಲ್ಲರು ಮೆರೆಲ್ನ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಕೋರೋದಿಲ್ಲ. ಶ್ರೀಯುತ ಸುರೇಶ್ ಚೌಟರಿನ ಮೂಕೆಡೆ ಎದುಕೊಂಡು ಸುರೇಶ್ ಚೌಟರಿಗೆ ಶ್ರೀಯುತ ವಿನೋದ್ ಶೆಟ್ಟಿ ತಲಪಾಡಿ ನಾರ್ಲ ಶಾಲೆ ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆಯನ್ನು ಕೊರೆದು ಆತ್ಮೀಯವಾದ ಎದುಕೊಂಡು ಮಾಡಿದ್ವಿ ನಾನು. ಭಾಸ್ಕರ್ ಪಿ ಶೆಟ್ಟಿ ನಾರ್ಲ ಹೊಸಮನೆ ಉದ್ಯಮಿ ಮುಂಬೈ ಮೇರ್ಲ ನಮ್ಮೊಟ್ಟಿಗೆಲ್ಲರು ಮೆರೆಗ್ಲ ಆತ್ಮೀಯವಾದ ಸ್ವಾಗತ ಕೋರಲು ಈ ಸಭೆಗೆ. ಶ್ರೀಯುತ ಭಾಸ್ಕರ್ ಶೆಟ್ಟಿಗೆ ದೋಟ ಸುಧಾಕರ್ ಶೆಟ್ಟಿ ಶಾಲೆ ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆಯನ್ನು ಕೊರೆದು ಆತ್ಮೀಯವಾದ ಈ ಒಂದು ಕೂಟಗೂ ಎದುಕೊಂಡು. ಅಂಜನೆ ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ವೈಭವ್ ಶೆಟ್ಟಿ ನಾರ್ಲ ನಮ್ಮೊಟ್ಟಿಗೆಲ್ಲರು ಮೆರೆಗ್ಲ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಕೋರಲಿಲ್ಲ. ಶ್ರೀಯುತ ವೈಭವ್ ಶೆಟ್ಟಿನ ಮೋಕೆಡೆ ಎದುಕೊಂಡು ವೈಭವ್ ಶೆಟ್ಟಿಗೆ ನಿತ್ಯ ಶೆಟ್ಟಿ ನಾರ್ಲ ಶಾಲೆ ಅಂಚನೆ ಸ್ಮರಣಿಕೆ ಅವೇ ರೀತಿ ವೀಳ್ಯ ಕೊಟ್ಟು ಈ ಕೂಟವು ಮೋಕೆಡೆ ಎದುಕೊಂಡು ಮಾಡಿದ್ವಿ ನಂತರ. ಅಂಚನೆ ಈ ಸಭೆಗೆ ಬರ್ತದ ಬೇತ ಕಾರ್ಯನಿಮಿತ್ತ ಭವಿನ ಯುಟಿ ಖಾದರ್ ಅಂಚನೆ ಸಂಪತ್ ಕುಮಾರ್ ಶೆಟ್ಟಿ ಲೋಟಸ್ ಗ್ರೂಪ್ ಮೆರೆಗ್ಲ ಆತ್ಮೀಯವಾದ ಸ್ವಾಗತ ಕೋರು ಈ ಸ್ವಾಗತ ಭಾಷ ಮುಗಿತೊಂದಿಲ್ಲ. ತಲಪಾಡಿ ಗ್ರಾಮ ಪಂಚಾಯತಿ ರಾಜರಾಮ ಅಡ್ಡಿ ಅಂತೇಳಿ ಮೆರೆಲ್ನ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀಯುತ ಸಂತೋಷ್ ಅಡ್ಡಿ ಅಂತಾರೆ ರಾಜರಾಮ ಅಡ್ಡಿ ಅಂತಾರೆ ಶಾಲೆ ಅಂಚನೆ ಸ್ಮರಣಿಕೆ ವೀಳ್ಯ ಕೊಡ್ದು ಈ ಕೂಟಕ್ಕೆ ಮೋಕೆಡೆ ಎದುಕೊಂಡು ಮಾಡಿದ್ವಿ ಅಂತ ಬಂತು. ಸಿರಿಸ್ವಾಯದ ಅಧ್ಯಕ್ಷ ಗೀತಾ ಆರ್ ರವಿ ಶೆಟ್ಟಿ ನಮ್ಮೊಟ್ಟಿಗೆಲ್ಲರು ಮೆರೆಲ್ನ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಕೋರಲಿಲ್ಲ. ಗೀತಾ ರವಿ ಶೆಟ್ಟಿಗೆ ಗ್ರಾಮ ಸಮಿತಿದ ಉಪಾಧ್ಯಕ್ಷರಾಯನ ಶ್ರೀಮತಿ ಅರಿಣಾಕ್ಷಿ ಶೆಟ್ಟಿ ಶಾಲೆ ಅಂಚನೆ ವೀಳ್ಯ ಅವೇ ರೀತಿ ಸ್ಮರಣಿಕೆ ಕೊರೆದು ಆತ್ಮೀಯವಾದ ಈ ಕೂಟಗೂ ಎದುಕೊಂಡು ಮಾಡದೆ ಭಿನ್ನ. ಅಂಚನೆ ತಲಪಾಡಿ ಗ್ರಾಮ ಸಮಿತ ಕೋಶಾಧಿಕಾರಿಯನ್ನ ಶೈಲೇಶ್ ಶೆಟ್ಟಿ ದೇವಿಪುರ ನಮ್ಮೊಟ್ಟಿಗಿರಲು ಮೆರೆಲ್ನ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಇಂಥ ಈ ಒಂದು ಕೂಟೋಡು ಕೋಶಾಧಿಕಾರಿಯನ್ನ ಶ್ರೀಯುತ ಶೈಲೇಶ್ ಶೆಟ್ಟರನ್ನ ಉಪಸ್ಥಿತಿಯಂಡು ಅವರಿಗೆ ಶ್ರೀಯುತ ಸತ್ಯನಾರಾಯಣ ಆಳ್ವ ತಲಪಾಡಿ ದೊಡ್ಡಮನೆ ಶಾಲೆ ಅಂಚನೆ ಸ್ಮರಣಿಕೆ ವೀಳ್ಯ ಕೊರೆದು ಈ ಒಂದು ಕೂಟಗೂ ಮೋಕೆಡೆ ಎದುಕು ನೋಡಿ ಬಣ್ಣದೆ ಭಿನ್ನ.
ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ ನೇತ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದ ಡಾಕ್ಟರ್ ಮೋಹನ್ ಶೆಟ್ಟಿ ಮೋಹನ್ದಾಸ್ ರೈ ಸಂತೆಗುತ್ತು ಮೇರೆ ನಮ್ಮ ಬಂಟರ ಚಾವಡಿ ಬತ್ತದ ಕಾಣಿನ ಬತ್ತು ಸುಭಾರಿಸಲು ಹೋದರು ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಕೋರಲಿ ಈ ಸಭೆಗೆ. ಕೂಟೋಡು ವಲಯದ ಪದಾಧಿಕಾರಿಗಳು, ವಲಯದ ಮಾಜಿ ಅಧ್ಯಕ್ಷರ ನಕಲೆ, ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ಅದೇ ರೀತಿ ಗ್ರಾಮ ಸಮಿತಿದ 14 ಗ್ರಾಮ ಸಮಿತಿದ ಅಧ್ಯಕ್ಷರ ನಕಲ ಉಪಸ್ಥಿತಿ ಉಂಟು. ಅಕಲೆಲ್ಲ ಆತ್ಮೀಯವಾದ ಈ ಒಂಜಿ ಕೂಟಗೂ ಮೋಕೆಡೆ ಎದುಕೊಂದಲ್ಲ ಬಂದುಲೆ ಅಂಚನೆ ಎಂಗಳ ಲೆಪ್ಪೋಲಿಗೆ ಹೋಗ್ಕೊಡ್ತ ಬೈತಿಂಚಿತ್ತನ ಈ ಗ್ರಾಮದ ಬಂಟ ಬಂಧುಲೆಲ್ಲ ಮೋಕೆಡೆ ಎದುಕೊಂದುಲ್ಲೆ. ಛಾಯಾಚಿತ್ರ ಗ್ರಾಹಕರೊಳ್ಳೆರು, ಅವತ್ತಂದೆ ಮಾಧ್ಯಮದ ಮಿತ್ರರೊಳ್ಳೆರು, ಅಕಡೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತನು ಕೊರೆದು ಈ ಸ್ವಾಗತ ಮಲ್ತಿಂಚಿತ್ರ ಶ್ರೀಯುತ ಮನೋಜ್ ಶೆಟ್ರೆ ಮಕ್ಯಾರ್ ಮಂಟಮೆ ಮೇರೆಗಳ ಆತ್ಮೀಯವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದಲ್ಲಿ ಬಂದುಲೆ ನನ್ನ ದುಂಬಗ ಪ್ರಾಸ್ತಾವಿಕ ಪಾತೆರ ಈ ಒಂಜಿ ಬಂಟರ ಸಂಘ 20 ವರ್ಷಡು ನಡತ ಬತ್ತ ಸಾದಿ ಈ ಒಂಜಿ ಬಂಟರ ಸಂಘ ಎಂಚ ಉದಿಪನ ಆಂಡೆ ಈ ಒಂಜಿ ಸಂಘಗೂ ಒಂಜಿ ಹಾತೆ ಈ ಗ್ರಾಮದ ಬಂಟ ಬಾಂಧವರೇ ಬತ್ತಿ ಭಂಗ ಒವಿ ಒಂಜಿ ಸಂಘಗೂ ಐತನೆಯ ಇತಿಹಾಸ ಒಪ್ಪಂಡು ಆ ಇತಿಹಾಸ ಅತನಂಡ ಆ ಒಂಜಿ ಪ್ರಾಸ್ತಾವಿಕವಾದ ಆ ಒಂಜಿ ನೆನಕಲ ಎದುರುದೀರೊಳ್ಳೆರೆ ವಲಯದ ಪ್ರಧಾನ ಕಾರ್ಯದರ್ಶಿಗಳು, ಅದೇ ರೀತಿ ಗ್ರಾಮ ಸಮಿತಿದ ತಲಪಾಡಿ ಗ್ರಾಮದ ವಲಯದ ಪ್ರತಿನಿಧಿಯಾದ ಶ್ರೀಯುತ ಗೋಪಾಲಕೃಷ್ಣ ಮೇಲಂಟ್ರು. ತಲಪಾಡಿ ಬಂಟರ ಸಂಘ ನಡತ ಬತ್ತಿ ಸಾದಿ ಈ ಸಂಘ ಇಂಚ ಉದಿಪನ ಆಂಡೆ ಈ ಸಂಘ ಬಡದು 50 ಜನ ತನ್ನ ನೆತ್ತರನ್ನು ಬೆಗರ್ಮಲ್ತದ ಬೆಂತರು ಪನ್ಪುನೇನು ಮೂಲ ಎಲ್ಲಿ ಮಟ್ಟನೆ ನಿಕಲ್ನ ಎದುರಡ್ತೀವಿ ಒಂದಲ್ಲಿ ಬಂದುಲೆ ಹಿರಿಯಕ್ಕಳು ಪಲ್ಲೆಕ್ಕನೆ ಕಾರಡಿತಿನ ಸಿಂಹ ಒಂಜಾತ ನಡತಂದು ಹೋದು ಪಿದ ಒಗರದ ತೋಪುಣಿಗೆ ಯಾನು ವಾ ಸಾಧ್ಯಡೆ ಬೈದೆ ಪನ್ಪುನೇನು ಐನು ಸಿಂಹಾಲೋಕನ ಅಂತ ಪನ್ಪೇರು. ಅದೇ ರೀತಿ ಇನ್ನು ತೆಂಕಲ್ಲ ಈ ಒಂಜಿ ಬಂಟರ ಸಂಘ ನಡತ ಬತ್ತೆ ಸಾಧ್ಯದ ಸಿಂಹಾಲೋಕನನು ನಿಕಲ್ನ ಎದುರದಿ ಒಂದಲ್ಲಿ ಬಂದುಲೆ 2005 ಸೆಪ್ಟೆಂಬರ್ 27 ತಾರೀಕಿಗೆ ತೊಕ್ಕೊಟ್ಟದ ಬೃಂದಾವನದ ಆ ಒಂಜಿ ಮಾಲಿಗೆಡೆ ಉಲ್ಲಾಳದ ಆಸುಪಾಸದ ಒಂಜಿ 5 ಜನ ಸಮಾನ ಮನಸ್ಕರು ಸೇರಿದು ಈ ಒಂಜಿ ಪರಿಸರ ಇಂಕಲಿ ಒಂಜಿ ಸಂಘ ಬೋಡು ದೂರೊಡೆತನ ಮಾತೃ ಸಂಘವು ಇಂಕಲ ಒವ್ವೆ ಒಂಜಿ ಕೋರಿಕೆ ಎತ್ತನ ಆಕಲಿಗೆ ನಡಪಡೆಯರ ಆಪೋಜಿ ಪನ್ಪುನ ನೆಲಟೆ ಅಪ್ಪಗದ ಉಲ್ಲಾಳ ಕ್ಷೇತ್ರದ ಸಂಕೋರ್ದ ಇಂಚೆತ್ತನ 14 ಗ್ರಾಮ ಇನಿ ಉಲ್ಲಾಲ ವಲಯಡುಂಡು ಸೇರ್ಸಾದೆ ಒಂಜಿ ವಲಯ ಮನ್ಪುಡು. ಅದೇ ರೀತಿ ಈ ಸಂಘದ ಒಂಜಾತೆ ಅನಾರೋಗ್ಯ ಶೈಕ್ಷಣಿಕ ಅತಂದಂಡ ಒವೇ ಒಂಜಿ ತೊಂದರೆ ಇತ್ತನ ಅಂಚಿತ್ತನ ನಮ್ಮ ಬಾಂಧವರಿಗೆ ಆಕಲಿ ಕೈಯಾವಡು ಪನ್ಪುನ ನೇಟು ಆ ಸಮಾನ ಮನಸ್ಕರು ಸೇರಿದೆ ಒಂಜಿ ಸಭೆ ಮಲ್ತೇರೆ ಐಟೆ ಈ ಒಂಜಿ ಪರಿಸರದ ಸುಮಾರು 250 ಜನ ಆ ಪುರ್ತರು ಸೇರಿದಿತ್ತೇರು. ವಿಶೇಷವಾದ ತಲಪಾಡಿ ಹಿಡಿದು ರಾಮನವರ ರೇಖಲು ಶ್ರೀಯುತ ದಿವಂಗತ ಶೇಖರ್ ಶೆಟ್ಟಿ ಪಾಲ್ಗೊತ್ತು, ಅದೇ ರೀತಿ ಯಾನು ಅಂಚನೆ ರಾಜರಾಮ ಅಡ್ಡಂತಾರೆ ಅಥವಾ ಒಂಜಾತೆ ಈ ತಲಪಾಡಿದ ಪ್ರಮುಖರು ಆ ಒಂಜಿ ನೆಟ್ಟ ಪಾಲ್ದೆ ತೊಂದಿತ್ತೇರು. ಮಾತಿನ ಒಮ್ಮತದ ಪ್ರಕಾರ ನಂಗೆ ಒಂಜಿ ಸಂಘ ಬೋರ್ದ ಪನ್ಪುನ ನೆಟ್ಟ ಬರ್ತದೆ ಆ ಪೊರ್ತೋಡು ಅಧ್ಯಕ್ಷರಾದ ಶ್ರೀಯುತ ತೋಟದ ಮಾಬಲ್ ಶೆಟ್ಟನ್ನು ಮಲ್ತದೆ ಆರ್ನ ಒಂಜಿ ಮುಂದಾಲತ್ತೋಡು ಸಂಘ ತುಂಬಕೊಂಡು ಒಂಜಾತೆ ಜನ ಸೇರೊಂದು ಬತ್ತೇರು 14 ಗ್ರಾಮಲ್ಲ ಭೇಟಿಯಾಯರು. ಅವೇ ಪೊರ್ತಡು 2008 ಏಪ್ರಿಲ್ 2 ತಾರೀಕು ಏಪ್ರಿಲ್ ತಿಂಗಳು ಈ ಒಂಜಿ ಸಂಘದ ವಿದ್ಯುಕ್ತ ಘೋಷಣೆ ಆಂಡೆ ಬಂಟರ ಸಂಘ ಉಲ್ಲಾಲ ವಲಯ ಪನ್ಪುಣ ಅಧ್ಯಕ್ಷರಾದೆ ಆನೆ ಪದಗ್ರಹಣ ಮಲ್ತನಾದ ಶ್ರೀಯುತ ಜಯರಾಮ್ ಸಾಂತೇರೆ ಬೋಳ್ಯಾರ್ ಗೊತ್ತು. ಈ ಸಂಘ ದಾಯ ಸ್ಥಾಪನೆ ಆಂಡು ಈ ಸಂಘ ಎಂಚಿನಕ್ಕೆ ಬೋಡಾದೆ ಸ್ಥಾಪನೆ ಮಲ್ತೇರು ಪನ್ಪುನ ಆನದ ಉದ್ದೇಶ ದಾದ ಇತ್ತನ ಪಂಡಂದ ಈ ಸಂಘ ಹೊಡೆದಾದೆ ಅತಂದಂಡ ಈ ಸಂಘ ಸ್ಥಾಪನೆ ಮಲ್ತದೆ. ಅದೇ ರೀತಿ ವಲಯದ 14 ಗ್ರಾಮ ಸಮಿತಿ ಇದೆ. ಪ್ರತಿ ಒಂದು ಗ್ರಾಮ ಹೊಡೆದ 4 ಜನನು ವಲಯ ಸಮಿತಿಗೆ ಕಡಪೊಡ್ದು
ಅಲ್ಪ ವಲಯ ಸಮಿತಿ 56 ಜನ ಸೇರಿದೆ ವಲಯ ಸಮಿತಿ ಮಲ್ತದೆ ಐಟೆ ಅಧ್ಯಕ್ಷರ ವಂಚನೆ ಪದಾಧಿಕಾರಿಯನ್ನು ಆಯ್ಕೆ ಮನ್ಪಿಂಚಿತ್ತನ ಬಾರಿ ಒಂಜಿ ಎಡ್ಡ ಮಟ್ಟಿದ ಸಂವಿಧಾನನು ಆನಿದ ಹಿರಿಯಾಕಲನಂಗೆ ರಚನೆ ಮಲ್ತ ಕೊಡ್ತೇವೆ ಬಂದಲೆ ಸಂಘ ದಾಯ ಬೋರ್ಡು ಇನಿ ನಮ್ಮ ಮಾತೆರ್ಲ ಸಂಘ ಜೀವೇನು ಒರಿ ಸಂಘ ಆಪುಜಿ 10 ಜನ ಸೇರಿದಾನೆ ಆ ಒಂಜಿ ಸಮಾಜ ಆಪುಣು ಅದೇ ರೀತಿ ನಮ್ಮ ಬಂಟರೆಗಳು ಒಂಜಿ ಸಂಘಟನೆ ಬೋರ್ಡು ಪನ್ಪುನ ನೆಲೆಟ್ಟೆ ಆನಿ ವಲಯ ಸಂಘ ಸ್ಥಾಪನೆ ಮಾಡ್ತೇರು ಪ್ರಪ್ರಥಮ ಅಧ್ಯಕ್ಷ ಎಂಚಿತ್ರ ಶ್ರೀಯುತ ಜಯರಾಮ್ ಸಾಂತೇರು ತನ್ನ 4 ವರ್ಷದ ಅವಧಿಡೆ ಆ ಸಂಘ ಒಂಜಿ ಗಟ್ಟಿ ಆಯ್ನ ಅಡಿಪಾಯ ಪಾಡ್ದು ಕೊರಿಯರು ಸಂಘದ ಸಂವಿಧಾನ ರಚನೆ ಸಂಘ ಬೋಡಿತ್ತಿನ ಕಾರ್ಯಕ್ರಮ ಇಂಚ ಮನ್ಪೋಳಿ ಪನ್ಪುನೇನೆ ಆರೆ ತೋಜಾದ ಕೊರ್ನಾರೆ ಶ್ರೀಯುತ ಜಯರಾಮ್ ಸಾಂತೇರು 5 ಪಕ್ಕ ಬತ್ತನಾರೆ ನಮ್ಮ ಗ್ರಾಮದಾರ ಇಂಚಿತ್ತನ ದೊಡ್ಡ ಮನೆ ಕುಟುಂಬಸ್ಥರ ಯಂತ್ರ ಶ್ರೀಯುತ ಜಯಪಾಲ್ ಶೆಟ್ಟರು ತನ್ನ 2 ವರ್ಷದ ಅವಧಿಡೆ ಈ ಸಂಘಕ್ಕೆ ಬೋಡಾದೆ ಒಂಜಾತ ತ್ಯಾಗ ಮಲ್ತನಾರೆ ಒಂಜಾತ ಈ ಸಂಘಡು ಅನಾರೋಗ್ಯ ಹತ್ತಂಡ ಶೈಕ್ಷಣಿಕವಾದ ಏನೇ ಬೇಡಿಕೆ ಆತನ ಅರ್ಜಿ ಕೊರಂದಿತ್ತಾರ ಆಕಳಿಗೆ ತನ್ನ ಕೈ ಹಿಡ್ದು ಕಾಸು ಕೊರ್ನಾರ ಶ್ರೀಯುತ ಜಯಪಾಲ್ ಶೆಟ್ಟರು ಜಯರಾಮ್ ಸಾಂತರ್ನ ಅವಧಿಡೆ ವಿಶೇಷವಾದ ಸುಭಾಷ್ ಚಂದ್ರ ಶೆಟ್ಟರು ಡಾಕ್ಟರ್ ಆರ್ನ ಬ್ಯಾಂಗ್ಳೂರ್ದಾರೆ ಆರ್ನ ಒಂಜಿ ನೀರೆಲ್ಲಡೆ ಸುಮಾರು ಈ ಒಂಜಿ ವಲಯದ 550 ಜೋಕುಲಿಗೆ ಆ ದಿನೊಟ್ಟು ಆದರೆ ನಿರಂತರವಾದ 3 ವರ್ಷ ಸ್ಕಾಲರ್ಶಿಪ್ ಕೊಡ್ತಾರೆ ಆಯ್ಕೆ ಸಹಾಯವಾದ ವಲಯ ಮಾತೃ ಸಂಘ ಅದೇ ರೀತಿ ಒಕ್ಕೂಟ ಅಂಚನೆ ವಲಯದ 25% ಪಾಡ್ದೆ ಎಂಕುಲು ಸುಮಾರು ಈ ಗ್ರಾಮಡು ಪ್ರತಿ ಒಂಜಿ ಇಲ್ಲದ ಸುಮಾರು 75 ಎನುಪ ಇಲ್ಲದ ಜೋಕುಲಿಗೆ ಆ ಪೊರ್ತಡು ಎಂಕುಲು ಸಹಾಯಧನ ಆರ್ನ ಮುಖಾಂತರವಾದ ಕೊಡ್ತ ಎಂಕಲ ಗ್ರಾಮ ಸಮಿತಿದ ಇತಿಹಾಸ ತೋಣಂದಾಂಡ ಆ ಪೊರ್ತಡು ಆರಂಭ ಆಯ್ನ ಪೊರ್ತಡು ಇಂಕ್ಲಿನ ಮಾತೆಲ್ಲ ಟೀಕೆ ಮಲ್ತೊಂತೇರು ಮುಂಜಾತೆ ಹೀಯಾಳಿಸವಂತೇರು ದಾಯ ಪಂಡ ಮುಕುಳಿಯಪ್ಪ ಸಂಘ ಮಲ್ಪಾರೆ ಮುಕುಳಿಯಪ್ಪ ಸಮಾಜ ಸಂಘಟನೆ ಮಲ್ಪಾರೆ ಮುಕುಳಿಯಪ್ಪ ಸಾಮಾಜಿಕ ಸೇವೆ ಮಲ್ಪಾರೆ ಪನ್ಪುಣ ಒಂಜಿ ತೆಗಳಿಕೆತ ಪಾತಿರಲ್ಲ ಯಾಲ ರಾಜನ್ನೆಲ್ಲ ಕೆಂಡ ಉಂಟು ಅವೇ ಪೊರ್ತಡು ಎಂಕ್ಲೆಗೆ ಪುಗೆಲಾದ ಎಂಕ್ಲೆಗೆ ಬಾರಿ ಪೊರ್ಲದ ಆರಂಭಡ್ದು ಇನಿ ಮುಟ್ಟಲ ಎಂಕ್ಲೆಗೆ ಸಹಾಯ ಹಸ್ತ ಕೊರ್ನಾರು ಶ್ರೀಯುತ ರಾಮಣ್ಣರ ಏಕಲು ನಿಖಲ ಎದುರು ನಿಖಲ ಪಿರವಡು ಯಾನುಲ್ಲೆ ನಿಖಲ ದುಮ್ಮ ಪೋಲೆ ನಿಖಲ ಎಂಚಿನ ಆಪುಂಡು ಎನ್ನಡ ದಾಪುನ ಸಹಾಯನು ಯಾನು ನಿಖಲೆ ಮನ್ಪೆ ಪನ್ಪುನ ಅಲ್ಲಿಟ್ಟು ಸುರುತ ಈ ಗ್ರಾಮದ ಸಭೆ ಆತನದಂಡ ಮರ್ಯಾಶ್ರಮ ಶಾಲೆಡು ಸುಮಾರು 250 ಜನ ಈ ಗ್ರಾಮದ ಮಕ್ಕಳು ಸೇರಿದೆ ಆನಿದ ಗ್ರಾಮ ಸಮಿತಿದ ರಚನೆ ಆಂಡೆ ರಾಮಣ್ಣರಿಕಲ್ ಬಂಡರೆ ಯಾನು ಒಮ್ಮೆ ಒಂಜಿ ಪೋಷದ ಆಕಾಂಕ್ಷಿ ಅತ್ತೆ ಇಂಕ ಒಮ್ಮೆ ಒಂಜಿ ಪೋಷ ನಿಕಲ್ ಕೊರಿಯರ್ ಬಲ್ಲಿ ಗ್ರಾಮದ ಹಿರಿಯ ಹಾಕಲು ಎನರ್ದು ತೆರಿನ ಹಾಕಲು ಅಕ್ಕಲೇನು ಸಂಘದ ಅಧ್ಯಕ್ಷ ಮನ್ಪುಲೆ ಬಂಡೇರು ಶ್ರೀಯುತ ವಿನಯ್ ನಾಯ್ಕ ಇರುತ್ತಾರೆ ಅದನ್ನು ವಿನಂತಿ ಮಲ್ತೊಂಡ ಆರೆ ಸಂಘದ ಪ್ರಪ್ರಥಮ ಅಧ್ಯಕ್ಷರಾದ ಆಯ್ಕೆಯಾರು ಆರ್ನ ಅವಧಿಡೆ ಎಂಕ್ಲೆಗೆ ಈ ಒಂಜಿ ಸಂಘಕ್ಕೆ ಒಂಜಾತೆ ಬೆಳವಣಿಗೆ ತಿಕ್ಕಂಡು ಒಂಜಾತೆ ಎಂಕ್ಲು ಸಂಘನು ಇಡೀ ಗ್ರಾಮಕ್ಕೂ ಪರಡು ಲೆಕ್ಕ ಎಂಕ್ಲು ಬೇಲೆ ಮಲ್ತ ಅದೇ ರೀತಿ ಆರ್ನ ಒಂಜಿ ಅವಧಿಡೆ ಎಂಕ್ಲಂಜಿ 3-4 ಜನ ಯಾನು ರಾಜನ್ನೇ 6-2 ಜನ ಸೇರಿದೆ ಇಡೀ ಗ್ರಾಮಡು ಈ ಬಂಟರ ಸಂಘದ ಬಂಟರ್ನ ಇಲ್ಲಿ ಏತುಂಡು ಪನ್ಪುಣಂಜಿ ಸರ್ವೆ ಮಲ್ತ ಆ ಪೊರ್ತುಡು ಎಂಕ್ಲೆಗೆ ಒಂಜಿ ಸುಮಾರು 175 ಇಲ್ಲಿ ಎಂಕ್ಲೆ ಸರ್ವೆ ಮನ್ಪುನಕ ತಿಕ್ಕಿಂಡು ಅದೇ ರೀತಿ ವಲಯಡು ದುಂಬದ ಅಧ್ಯಕ್ಷರಾದ ನಮ್ಮ ಎದುರು ಎತ್ತನಾರ ಶ್ರೀಯುತ ಚಂದ್ರ ಸಡ್ಡೆ ಅಂತ ಇರು ವಲಯ ಸಂಘದ ಅವೊಂಜಿ ಸುವರ್ಣ ಯುಗ ಅಂತ ಪಂಡ ತಪ್ಪ ಒಂಜಿ ನಿರಂತರವಾದ ಕಾರ್ಯಚಟುವಟಿಕೆ ಇತ್ತೊಂದು ಬದಾಂಡಲ ಈ ಸಂಘಕ್ಕೆ ಬೋಡಾದ ಏನಾರು ದಾಪನ ಬೇಳೆ ಮನ್ಪೋಡು ಪನ್ಪುನ ನೆಲೆಟ್ಟೆ ಪ್ರತಿ ವರ್ಷ ಸುಮಾರು ಒಂಜಿ 4 ನಮೂನೆದ ಕಾರ್ಯಕ್ರಮವನ್ನು ಕೊರ್ನಾರ ಶ್ರೀಯುತ ಚಂದ್ರ ಸಡ್ಡೆ ಅಂತ ಯಾರು ನಿರಂತರವಾದ 14 ಗ್ರಾಮದ ಅಧ್ಯಕ್ಷನೊಟ್ಟಿಗೆ ಅದೇ ರೀತಿ ಬಂಟ ಬಂಧುಗಳೊಟ್ಟಿಗೆ ನಿಕಟವಾದ ಸಂಪರ್ಕ ಇತ್ತೊಂದು ಆರ್ನ ಒಂಜಿ ಅವಧಿಡೆ ಬಂಟರ ಪಂಥ ಆದಪ್ಪು ಅತ್ತೊಂದಂಡ ಬಂಟರ್ನ ಕೂಡುಕಟ್ಟ ಆದಪ್ಪು ಅತ್ತೊಂದಂಡ ವಿಹಾರ ಯಾತ್ರೆ ಆದಪ್ಪು
ಇಂಚಿತ್ತಿನ ಒಂಜಾತೆ ಕಾರ್ಯಕ್ರಮನು ಮನ್ಪುನ ಮೂಲಕವಾದ 4 ವರ್ಷದ ಅವಧಿಡೆ ಈ ಒಂಜಿ ಬಂಟರ ಸಂಘನು ಒಂಜಿ ನೆಗೆತ್ತು ತೋಜಲಕ್ಕೆ ಮಂತನಾರು ಶ್ರೀಯುತ ಚಂದ್ರಾಸೆ ಅಡ್ಡಂತಾಯರು ಆ ಪುರ್ತಡು ಇಂಕಲ ಗ್ರಾಮ ಸಮಿತಿದ ಅಧ್ಯಕ್ಷ ಏನಾರು ಶ್ರೀಯುತ ರಾಜರಾಮ ಅಡ್ಡಂತಾಯರು ಅವರಿಗೆ ಒಂಜಿ ತುಂಬೆ ಕಲ ಇರ್ತದೆ ಈ ಒಂಜಿ ಗ್ರಾಮಡು ನಮ್ಮ ಒಂಜಾತೆ ಬೇಲೆ ಮನ್ಪಡು ಒಂಜಾತೆ ಆರ್ಥಿಕವಾದ ಪ್ರಯತ್ನಗಳಿಗೆ ನಮ್ಮ ಸಹಾಯ ಮನ್ಪಡು ಐನು ಆ ರೀತಿ ಮನ್ಪುಲಿ ಪನ್ಪುನೇನು ಮಲ್ತೊಂದು ಅವೇ ರೀತಿ ಆ ಒಂಜಿ ಅವಧಿಡೆ ಆರ್ನ ಅವಧಿಡೆ ಆಟಿದ ಕೂಟ ಆದಪ್ಪು ಗೊಬ್ಬದ ಪಂತ ಆದಪ್ಪು ಇಂಚಿತ್ತಿನ ಈ ಒಂದು ಕಾರ್ಯಕ್ರಮದ ಮೂಲಕ ಈ ಒಂಜಿ ಗ್ರಾಮ ಸಮಿತಿಯಲ್ಲಿ ಸಂಘಟನಾತ್ಮಕವಾದ ಬುಳೆಪಂಚಿನ ಕೀರ್ತಿ ಬತ್ತಿ ತಂಡ ಅವು ರಾಜರಾಮಡ್ಡಿ ಅಂತಾರೆ ಈಗ ನಿರ್ದ ಪಕ್ಕ ಇಂಕಲ್ಲ ಈ ಒಂದು ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಆಯ್ಕೆಯನಾರು ಶ್ರೀಯುತ ಇವನ್ ಆಯ್ಕೆಯಾದ ಇತ ವೇದಿಕೆದ ಭಿನ್ನಾದಿಗದ ಮನಟಿತ್ತೊಂದು ಒಂಜಿ ನಿರಂತರವಾದ ಪ್ರತಿಯೊಡೆಲ್ಲ ಸಂಪರ್ಕದಿ ಒಂಜಿ ಸಂಘಟನಾ ಚತುರ ಇಂಚೆತ್ತನ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ತನ್ನ ಅವಧಿಯಡೆ ಈ ಒಂದು ಗ್ರಾಮ ಸಮಿತಿಗೆ ಒಂಜಾದ ಆರ್ಥಿಕ ಸಂಪನ್ಮೂಲ ಬೋರ್ಡು ಆರ್ಥಿಕ ಸಂಪನ್ಮೂಲ ಇತ್ತಂಡಲೇ ಉವಾಂಡ ಒಂಜಿ ನಂಗೆ ಕಾರ್ಯ ಪನ್ಪುನ ಒಂಜಿ ಉದ್ದೇಶದಿ ಒಂದು ಆ ಪೊರ್ತೋಡು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲಾ ಅಂಚನೆ ಕಾಸರಗೋಡು ಜಿಲ್ಲಾ ಮಟ್ಟದ ಒಂಜಿ ಹಗ್ಗ ಜಗ್ಗಾಟ ಆ ಒಂಜಿ ಸ್ಪರ್ಧೆ ಮಲ್ತದೆ ಒಂಜಾತೆ ಸಂಪನ್ಮೂಲ ಕ್ರೋಢೀಕರಣ ಮಲ್ತದೆ ಇಂಕಲ್ಲ ಈ ಒಂಜಿ ಗ್ರಾಮ ಸಮಿತಿ ಆರ್ಥಿಕವಾದ ಒಂಜಿ ದೃಢ ಆವಡು ಪನ್ಪುನೈಲೆಟ್ ಒಂಜಾತೆ ಆರ್ಥಿಕ ಸಂಪನ್ಮೂಲ ಕ್ರೋಢೀಕರಣ ಆರ್ನ ಒಂಜಿ ಅಧ್ಯಕ್ಷತೆಡೆ ಮಲ್ತ ಬಂದುಳೆ ಆಯ್ತು ಒಟ್ಟಿಗೆ ಆಟಿದ ಕೂಟ ಆದಪ್ಪು ಅತ್ರ ಗೊಬ್ಬದ ಪಂಥ ಆದಪ್ಪು ಅದನ್ನಂಡ ವಿಹಾರ ಯಾತ್ರೆ ಆದಪ್ಪು ಇಂಚಿನ ಒಂಜಿ ಕಾರ್ಯಕ್ರಮನು ನಿರಂತರವಾದ 4 ವರ್ಷಲ ಆರ್ನ ಆ ಒಂಜಿ ಅವಧಿಡೆ ಸಂಘಟನಾತ್ಮಕವಾದ ಈ ಒಂಜಿ ಕಾರ್ಯಮಲ್ತನ ಹೆಗ್ಗಳಿಕೆ ಇತ್ತನಂಡ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ಅವೇ ಪೊರ್ತಡು ವಲಯದ ಅಧ್ಯಕ್ಷರಾದ ಆಯ್ಕೆಯ ಶ್ರೀಯುತ ರವೀಂದ್ರ ಶೆಟ್ಟರು ಉಳಿದ ಒಟ್ಟು ನಿರಂತರವಾದ ಸಾಮಾಜಿಕ ಜೀವನ ನಡೀತೊಂದು ಒಂದು ಶೈಕ್ಷಣಿಕ ಕ್ಷೇತ್ರನು ನಡುಪ ಒಂದು ಇತ್ತೀಚಿನ ರವೀಂದ್ರ ಶೆಟ್ಟಿ ಅಧ್ಯಕ್ಷರಾದ ದುಂಬೆ ಸಾಧಾರಣವಾದ ಜಯಪಾಲ ಶೆಟ್ಟರ್ನ ಆ ಒಂದು ಅವಧಿಡೆ ಜಯಪಾಲ ಶೆಟ್ಟಿ ಒಂದು ಕಲ ಇತ್ತಾನೆ ಇಂಕಲು ಕಾರ್ಯಕಾರಿ ಸಮಿತಿದ ಮೀಟಿಂಗ್ ಮಲ್ಪುಂಡ ಸುರು ರಘುರಾಮ್ ಶೆಟ್ಟರ್ನ ಐತದ ವರುಣ ಹಾಲ್ ಅತ್ತಂದಂಡ ಚಾವಡಿ ಸಭಾಂಗಣ ಮಲ್ತೊಂದಿತ್ತ 5 ಪಕ್ಕ ಕಾರಣಾಂತರದ್ದು ಇಂಕ್ಲ ಅಲ್ಪ ಮಲ್ಪರಾಜಿ 5 ಪಕ್ಕ ಕೋನಾಚೆ ರಘುರಾಮ್ ಕಾಜೆ ಅವರನ್ನ ಆ ಒಂದು ಕಟ್ಟಡ ಮಲ್ತೊಂತ ಆ ಪುರ್ತನ ಜಯರಾಮ್ ನಮ್ಮ ಜಯಪಾಲ್ ಶೆಟ್ಟರ್ ಪನಂತೇನೆ ನಂಗೆ ನಮ್ಮನೆ ಏನೊಂಜಿ ಸ್ವಂತ ಕಟ್ಟಡ ಬೋರ್ಡು ಸ್ವಂತ ನಿವೇಶನ ಬೋರ್ಡು ಪನ್ಪುನ ನೆಲ್ಟೆ ಒಂಜಾತೆ ಕಡೆಟೆ ಜಾಗೆ ನಂಡು ಓಲ್ಲ ಸರಿಕಟ್ಟೆ ಜಾಗೆ ಆಯ್ಜಿ ಆರ್ನ ಅವಧಿಡು ಒಂದು 5 ಪಕ್ಕ ಚಂದ್ರ ಸಡ್ಡಿ ಅಂತಾರ್ನ ಆ ಪೊರ್ತುಡ್ಲ ಐಕೆ ಬೋಡದ ಒಂಜಾತ ಪ್ರಯತ್ನ ಬತ್ತ ಕೋಣಾಜದ ಸಮೀಪ ಸರ್ಕಾರಿ ಜಾಗೆ ಮುಂದೆ ಪನ್ಪುನಲ್ಲಿಟ್ಟೆ ಐಕೆ ಒಂಜಾತೆ ನಮ್ಮ ಗ್ರಾಮದ ಅತ್ತಂದಂಡ ವಲಯ ಸಂಘದ ಹಿರಿಯ ಸದಸ್ಯರು ಸದಾಶಿವ ಪುಂಜರಾದಪ್ಪು ಅತ್ನಂಡ ಸಂಜೀವ ಶೆಟ್ಟಿ ಅಂಬಳ ಮುಖರಾದಪ್ಪು ಅವೇ ತಂದೆ ಆನಂದ್ ಶೆಟ್ಟರಾದಪ್ಪು ಅಂಚನೆ ನಾರಾಯಣ್ ಶೆಟ್ಟಿ ದೇರ್ಲಕಟ್ಟೆ ಮುಕ್ಕುಳ್ಳ ಆ ಒಂದು ನೇತೃತ್ವಡು ಆ ಒಂಜಿ ಸರ್ಕಾರಿ ಭೂಮಿಲೆ ನಂಗೆ ಮನ್ಪುಂಚಿತ್ತನ ಆ ಒಂಜಿ ಕಾರ್ಯಡು ಆಕಲೆ ಕಾರ್ಯ ಮಗ್ನರಾಯರು ಚಂದ್ರ ಸಡ್ಡಿ ಅಂತಾರ್ನ ಆ ಒಂಜಿ ಅಕೇರಿದ ಟರ್ಮಡು ಅವು ನಮ್ಮ ಕೈಗೆ ಬತ್ತನೆ ಆಡ ಅರೆಗೆ ಆ ಒಂದು ಬಿಲ್ಡಿಂಗ್ ಪನ್ಪುಡ್ತನ ಆಶೆ ಚಂದ್ರ ಸಡ್ಡಿ ಅಂತರೆಗಿತ್ತನೆ ಆರ್ನ ಪೊರ್ತಡು ಅರೆಗೆ ಅವು ನೆರವೇರಿಜಿ 5 ಪಕ್ಕ ರವೀಂದ್ರ ಶೆಟ್ಟರ್ನ ಆ ಒಂಜಿ ಅವಧಿಡೆ ಆಯ್ಕೆ ಒಂಜಿ ಕಟ್ಟಡ ಸಮಿತಿದ ರಚನೆ ಮಲ್ತದೆ ಐಕೆ ಒಂಜಿ ಅಡಿಗಲ್ಲ ಪಾಡ್ನ ವ್ಯವಸ್ಥೆನೆ ಆ ಒಂಜಿ ಅವಧಿಡ ಆಂಡ್ ಆರ್ನ ಪೊರ್ತುಲ ಒಂಜಾತೆ ಅಭಿವೃದ್ಧಿ ಆಂಡ್ ಗ್ರಾಮಡು ಒಂಜಾತೆ ಈ ಒಂಜಿ ಕಾರ್ಯಕ್ರಮನು ಮನ್ಪುಂಚಿತ್ತನ ಆ ಒಂಜಿ ಕಾರ್ಯಡ್ಲ ಆರೆ ದಿಂಜ ಪ್ರಯತ್ನ ಮಾಡ್ತೇವೆ 5 ಪಕ್ಕ ಮೂಲ ತಲಪಾಡೆ ಅವೇ ಪೊರ್ತಡು ರಾಜನಮಡ್ಡಿ ಅಂತಾರೆ ಪುನರಪಿ ಅಧ್ಯಕ್ಷರಾಯರು ಆ ಪೊರ್ತುಡ್ಲ ಮುಂಚಾತೆ ರಾಜನಮಡ್ಡಿ ಅಂತಾರೆ ಈ ಗ್ರಾಮಡು ಸಂಘಟನಾತ್ಮಕమైన ಬೇಲೆ ಮಲ್ತೇರೆ ಆ ಪೊರ್ತಡು ಇಂಕಲ್ನ ಒಟ್ಟಿಗೆ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ಇರ್ತಾರೆ ವಲಯ ಸಮಿತಿದ ಸದಸ್ಯ ಅದು ಅವೇ ರೀತಿ ಪ್ರದೀಪ್ ಗಿಲ್ಲರ್ ಇರ್ತಾರೆ ಅಂಚನೆ
ನಮ್ಮ ರಾಮಾಯರ ಪಾಲೆ ರಮೇಶ್ ಆಳ್ವೇರ್ನ ಇಂಕಲ ಒಂಜಿ ಟೀಮ್ ಇತ್ತಂಡು ಒಬ್ಬೇ ಒಂಜಿಂದು ಆಪುಂಡ ಇಂಕಲು ತಿಂಗಳು ಸಭೆಯಲ್ಲಿ ತಂದು ಒಂದು ಜಾತಿ ಇಂಕಲು ಸೇರಿದು ಚರ್ಚೆ ಮಲ್ತಂತ ಆ ಪೊರ್ತಡು ಮೂಲಲ ರಾಜರ ಮಡ್ಡೆ ಅಂತಾರಿಗೆ ದದನ ಒಂಜಿ ಈ ನಂಗೆ ಸಂಘ ಒಂಜಿ ಜಾಗೆ ಬೋರ್ಡು ಎಲ್ಲಿ ಮಟ್ಟದ ಅಂಡಲ ನಂಗೆ ಮೀಟಿಂಗ್ ಮನ್ಪರೆ ಒಂಜಿ ಸ್ಥಳಾವಕಾಶ ಬೋರ್ಡು ಅಂಚನೆ ಒಂಜಿ ಕಟ್ಟಡ ಬೋರ್ಡು ಪನ್ಪುನ ಆಶೆನ ಆ ಪೊರ್ತಡು ಪಾದಿರ್ತೇರು ಅಂಚನೆ ಒಂದಿನ ಕುಲದಪ್ಪನಾಗ ರಾಜರ ಮಡ್ಡೆ ಅಂತಾರೆ ಬಂಡೇರು ದೊಡ್ಡ ಮನೆ ಜಯಪಾಲ್ ಶೆಟ್ರನ್ನ ಅಲ್ಪ ಒಂತೆ ಜಾಗೆ ಉಂಡು ಹಾಕಲ್ಲ ಆಡ್ಬೋದು ನಮ್ಮ ರಿಕ್ವೆಸ್ಟ್ ಪನ್ಪು ಅವ್ರನ್ನ ಫ್ಯಾಮಿಲಿದ ಒಂಜಿ ಸಂಸಾರದೊಟ್ಟಿಗೆ ಹೋದ ಪಾತ್ರೆಗೆ ಪನ್ಪುನ ನೆಲೆಟ್ಟು ಅಪ್ಪಾಗ ಯಾನು ಪಂಡೆ ನಮ್ಮನೆ ಪಾತ್ರೆನ ಪಡಿಸಿ ನಂಗೆ ಪ್ರತಿ ಒಂಜಿ ವಿಧಟ್ಲು ನಂಗೆ ಸಹಕಾರ ಕೊರ್ಪಿಂಚೆತ್ತಿನ ಶ್ರೀತ ರಾಮನವ್ರ ರೈಕೊಲ್ಲರು ಆಡ ಪಾತ್ರೆರ್ದು ಆರ್ನ ಮುಖಾಂತರವಾದ ಆ ಜಾಗೆಗೆ ನಮ್ಮ ಪ್ರಯತ್ನ ಮನ್ಪುಗ ಪನ್ಪುನ ಒಂಜಿ ಸೂಚನೆ ಕೊರಿಯೆ ಐದು ಪಕ್ಕ ಆಡ ಆ ಒಂದು ವಿಷಯನು ರಾಮನವ್ರ ರೈಕಲ್ದ ಪಂಡೆ ಆರು ಪಂಡೆ ಯಾನೆ ನೆಕ್ಕೆ ಪ್ರಯತ್ನ ಮನ್ಪ ಏನರ್ದಾಪನ ಪ್ರಯತ್ನನು ಯಾನೆ ಮಲ್ಪೆ ಪನ್ಪುನ ಒಂಜಿ ಭರವಸೆನ ಕೊರ್ದು ಆರ್ಲ ಜಯಪಾಲ್ ಶೆಟ್ಟಡ ಪಾತೇರಿ ಅಂಚನೆ ಇಂಕುಲ್ಲ ಒಂದು ಜಾತೆ ಸರ್ತಿ ಜಯಪಾಲ್ ಶೆಟ್ಟಡ ಪೋದು ಪಾತೇರ್ಯ ಆರ್ನ ಹಿರಿಯ ಅಕ್ಕಲ್ನ ಪಾತೇರ್ದು ಸುಮಾರು 5 ಸೆನ್ಸ್ ಜಾಗೆನ ಅಕ್ಕಲ್ನ ಕುಟುಂಬದ ಪರಬಾದೆ ಇಂಕ್ಲೆಗೆ ಈ ಒಂಜಿ ಇನ್ನಿತ ಬಿಲ್ಡಿಂಗ್ ಆವಡದಂಡ ಈ ಒಂಜಿ ಜಯಪಾಲ್ ಶೆಟ್ಟನ ಕೊಡುಗೆ ನೆಟ್ಟು ಅಪಾರವಾದ ಉಂಟು ಬಂದುಲೆ ರವೀಂದ್ರ ಶೆಟ್ಟಿ ಅಧ್ಯಕ್ಷರಾದ ತನ್ನ ಅವಧಿ ಮುಗಿದ ಬೊಕ್ಕ ಈ ಒಂಜಿ ವಲಯ ಸಂಘವು ಒಂಜಿ ಆತ ಕಾರ್ಯಚಟುವಟಿಕೆ ತಂದು ಒಂಜಿ ಸಂಘಟನಾ ಛತ್ರ ಆಯ್ತನ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ಆ ಒಂಜಿ ಗುರಿಕಾರ್ಮಿನ ವಹಿಸ್ಕೊಂಡೇರು ಅವರಿಗೊಂದು ಹಠ ಇತ್ತನ ಅವರಿಗೊಂದು ಸಾಧನೆ ಇತ್ತನ ಅವರಿಗೊಂದು ಛಲ ಇತ್ತನು ಎನ್ನ ಅವಧಿ ಈ ಒಂಜಿ ಬಿಲ್ಡಿಂಗಿನ ಮನ್ಪೋಡು ಮಲ್ತದೆ ಲೋಕಾರ್ಪಣೆ ಮನ್ಪೋಡು 14 ಗ್ರಾಮದ ಬಂಟ ಬಂದಲು ಈ ಒಂಜಿ ಭವನಕ್ಕೆ ಬರ್ತದೆ ನಿರಂತರವಾದ ಕಾರ್ಯ ಚಟುವಟಿಕೆ ಉಪ್ಪಡ ಪನ್ಪುನ ನೆಲೆಟ್ಟೆ ಆರೆ ಐಟ ಮುಂದುವರಿಯರು ಮುಖ್ಯವಾದ ಎಂಕಲಿಗೆ ಆ ಪೊರ್ತಡು ಬಾರಿ ಮಲ್ಲ ಒಂಜಿ ದಾನಿಯಾದ ತಿಕ್ಕನಾರು ಶ್ರೀಯುತ ಬುಳ್ಳೆ ಗೊತ್ತು ವಿವೇಕ್ ಶೆಟ್ಟರು ವಿಶೇಷವಾದ ಬುಲ್ಲೆ ಗೊತ್ತು ವಿವೇಕ್ ಶೆಟ್ಟರು ಕಟ್ಟಡ ಬರೋಡಂದ ಕಾರಣ ಏನಾರು ಶ್ರೀಯುತ ಚಂದ್ರ ಸಡ್ಡಿ ಅಂತ ಯಾರು ಇಂಚನೆ ಪಾತ್ರ ದುಪ್ಪನಾಗ ನಾನು ಒಂಜಿ ದಿನ ಪಂಡಾಡ ಇಂಚನೆ ನಂಗೆ ಏರಿ ಬಿಲ್ಡಿಂಗ್ ಅಧ್ಯಕ್ಷರ ಹೊಡೆದಕ್ಕೆ ಅನ್ನಾಗ ದಾಲಜಿ ಚಂದ್ರಸನ್ನ ಬೊಳ್ಳೆ ಗೊತ್ತನು ಸುಮಾರು ಒಂಜರೆ ಕೋಟಿ ಇಂಕಲು ನಿರ್ಮಾಣ ಮಂತಂದಲ್ಲ ಐಕೆ ಇಂಕಲು ವಿವೇಕ್ ಶೆಟ್ಟಡ ಪೋದಾಡ ವಿನಂತಿ ಮನ್ಪುನಾಗ ಇರ್ನ ಪೊಪ್ಪನ ಅಮ್ಮನ ಪುದಾಡ ಇಂಕ್ಲೆ ತರವಾಡದ ಇಲ್ಲೊಂಜಿ ಇರ್ನ ನೆಟ್ಟು ಮಲ್ತು ಕೊರಡು ಪಂಡದೆ ವಿನಂತಿ ಮನ್ಪುನಾಗ ಆರು ಎಂಕಲೆ ಪಂಡ ಒಂಜಿ ಅಂದಾಜಿ ಏತ ಆ ಪುಣಕಂಡು ತರವಾಡದಲ್ಲಿ ಒಂಜಿ 40 ಲಕ್ಷ ರೂಪಾಯಿ ಆ ಪುಣ ಪಂಡ ಅಂದಾಜಿ ಮಲ್ಲೆಜಿ ಎನ್ನ ಪೊಪ್ಪ ಅಮ್ಮನ ಪುದಾಡ ಯಾನು ತರವಾಡದ ಇಲ್ಲ ಬೊಳ್ಳೆ ಗೊತ್ತು ಕೊಪ್ಪೆ ಪನ್ಪುನ ಭರವಸೆಯನ್ನು ಕೊರಿಯರು ನಿಖಲೆ ಮುಂದುವರಿಯೋಡು ಪನ್ಪುನ ಇದೆಲ್ಲ ಆರು ಎಂಕ್ಲೆ ಕೊರಿಯರು ಅವೇ ಪೊರ್ತೋಡು ನಮ್ಮ ಬಂಟ್ರ ಭವನದಲ್ಲ ಒಂಜಿ ಸಮಿತಿ ಆವಡ ಪನ್ಪುನ ನೆಲೆಟ್ಟೆ ಚಂದ್ರಸನಡ ಈ ವಿಷಯ ಪನ್ನಾಗ ಅಪ್ಪಾಗ ಆಡ ಒಂಜಿ ಪೋದು ನಿಕ್ಲೆ ಪಾತೆರ್ದಂಡ ಒಂದು ಸಾಧ್ಯತೆ ಉಂಡದು ಪನ್ನಾಗ ಆರ್ನ ಮುಖಾಂತರ ಬಾದೆ ಆರ್ಬೋದು ಆಡ ವಿಷಯನ ಪಂಡೇರು ಆರೆ ಮಲ್ಲೆಜಿ ಏನಡ್ದು ಹೆಂಚಿನ ನಿಕ್ಲಿಗೆ ಸಹಾಯ ಆಪುಂಡ ಯಾನು ಮಲ್ಪ ಐಕೆ ಬೇರೆ ಪಂಡೇರು ಜೀರ್ಣೋದ್ಧಾರ ಕಟ್ಟಡ ಸಮಿತಿದ ನಿರ್ಮಾಣ ಸಮಿತಿ ಇರೊಂಜಿ ಅಧ್ಯಕ್ಷ ಆವಡ ಪನ್ಪುನ ನೆಟ್ಟೆ ಆರು ಸಂತೋಷಡು ಒತ್ತೊಂಡೇರು ಐದು ಪಕ್ಕ ಆ ಒಂಜಿ ಕಮಿಟಿ ರಚನೆ ಆಡಿ ಅವೇ ಪುರ್ತರು ಜಿತೇಂದ್ರ ಶೆಟ್ಟಿ ಆಯ್ತು ಅಧ್ಯಕ್ಷರೇ ಸುಮಾರು ಮೂಜರೆ ಕೋಟಿದ ಒಂಜಿ ವಲಯದ ಸಭಾಭವನ ಇನ್ನು ಕೋಣಾಜಿದ ಪುಡಿಕೆ ಪೋನ ಲಕ್ಕದ ಉಂಟದ ತಲೆದೆತ್ತು ಉಂಟಿನ ನಮ್ಮ ಸಮಾಜ ಭವನ ಬಾರಿ ಪುರ್ಲಕಂಠದ ಒಂಜಿ ಕಟ್ಟಡ ರಚನೆ ಆತಂಡು ಅವು 2018 ಲೋಕಾರ್ಪಣೆ ಆತಂಡು ಜಿತೇಂದ್ರ ಶೆಟ್ಟಿ ಅಂಚನೆ ಆರ್ನ ತಂಡ ಭಾರಿ ಒಂಜಿ ಮುತುವರ್ಜಿಡು ವಿವೇಕ್ ಶೆಟ್ಟರ ನೇತೃತ್ವಡು ರಚನೆ ಅದೇ ಲೋಕಾರ್ಪಣೆ ಆಡ ಬಂದಲೆ ಅವೇ ರೀತಿ ವಲಯ ಸಂಘಗಳು ಸಾಮಾಜಿಕವಾದ ಒಂದು ಜಾತಿ ಧಾರ್ಮಿಕವಾದಲ ಕಾರ್ಯಕ್ರಮವನ್ನು ನಡಪಡೊಂದು ಬರೋದಿಲ್ಲ ಬಂದಿಲ್ಲ ಈ ಸಂಘ ದಾದ ಕೊರ್ತಡು ಅತ್ತ ನನ್ನ ಭಟ್ರ ಸಂಘ ದಾದ ಕೊರ್ತಡು ಸಮಾಜಕ್ಕೂ ದಾದ ಉಪಕಾರ ಮಲ್ತಂದನ್ನು ಪಂಡ ಬಂದುಲೆ ಇನಿ ವಲಯ ಸಂಘ ಹೊಡೆದು ಬ್ಯಾಂಗ್ಳೂರು ಬಂಟ್ರ ಸಂಘ ಹೊಡೆದು ತೆಕ್ಕಿಂಚಿತ್ತನ ಕರಿಮಣಿದ ಭಾಗ್ಯ ಸುಮಾರು ಆನಿಡ್ದ ಇನಕ್ಕೆ ಒಂಜಿ 10 ಈ ಒಂಜಿ ಸಮಾಜದ ನಮ್ಮ ಬಂಧುಲೆಗೆ ಪೊಣ್ಣುಲೆಗೆ ಕರಿಮಣಿ ಭಾಗ್ಯನು ಅಲ್ಪಾಡ್ದು ಒದಗಾದ ಕೊರ್ಪಿಂಚಿತ್ತನ ಆ ಒಂಜಿ ವ್ಯವಸ್ಥೆನ ಮಲ್ತದ ಐಟ ಮುಖ್ಯವಾದ ನಮ್ಮ ಮೋಹನ್ ದಾಸ್ ಗಾಂಭೀರಾಲುಲ್ಲೇರು
ವಲಯದ ಮಾಜಿ ಕಾರ್ಯದರ್ಶಿಗಳು ಅವ್ರು ಒಂಜಾತೆ ಐಟೆ ಆ ಒಂಜಿ ಪೆಂತೇರು ಆಕಲೆ ತಿಕ್ಕೋಡ್ದಾನ ನಿರಂತರವಾದ ಆ ಬ್ಯಾಂಗ್ಳೂರು ಬಂಡ ಸಂಘದ ಮಿತ್ತೆ ಆಕಲೆ ಸಂಪರ್ಕ ದೀವೊಂದು ಒಂಜಿ ವೇಳೆ ಆಕಲೆ ಕೊರಿಯರ್ ಆಜಿಂದಂಡ ಮುಲ್ತು ಜನ ಕಡಪುಡ್ದು ಆ ಕರಿಮಣ್ಣ ಅಲ್ತ ಕನತ್ತದೆ ಆ ಇಲ್ಲಾಗ ಎತ್ತವನ ವ್ಯವಸ್ಥೆ ನಾನು ಮಲ್ತ ಹೊಂದಿತ ಬಂದುಲೆ ಖಾಲಿ ಈತ ಎತ್ತ ಬಂದುಲೆ ಮಾತೃ ಸಂಘದ ತಿಕ್ಕಂಚಿತನ ಒಬ್ಬೇ ಒಂಜಿ ಸಹಾಯಧನ ವಾರ್ಡ್ ఆయన ಪ್ರತಿ ಗ್ರಾಮಗಳ ಮುಟ್ಟ ఉంచిన ವ್ಯವಸ್ಥೆನೇ ವಲಯ ಸಂಘ ಮಲ್ತೊಂದಿತ್ತಾನೆ ಇಂಚಿಪ್ಪ ನಮ್ಮ ಬಂಟರ ಸಂಘಗಳ ಒಕ್ಕೂಟ ಆಯ್ತು ಅಧ್ಯಕ್ಷರೇನು ಶ್ರೀಯುತ ಐಕಲ ಹರೀಶ್ ಶೆಟ್ರು ಒಂಜಿ ಭಾರಿ ಎಡ್ಡೆ ವ್ಯಕ್ತಿ ಅತಂದಂಡ ಸಮಾಜಕ್ಕೆ ಬೋಡದೆ ತನ್ನನ್ನು ತಾನು ಸಮರ್ಪಣೆ ಮಲ್ತೊಂದಿನಾರೆ 3 ವರ್ಷದ ಅವಧಿಯಲ್ಲಿ ಸುಮಾರು 13 ಕೋಟಿ ದಾತೆ ಮಲ್ಲ ಸಹಾಯಧನ ಮಲ್ತನಾರೆ ನಮ್ಮ ವಲಯಗಳ ಒಂಜಾತು ಸಹಾಯ ಕೊರೊಂದುಲ್ಲೇರು ನಿಕ್ಲೆ ಗೊತ್ತುಂಡ ಇಜ್ಜ ಗೊತ್ತಜ್ಜಿ ಸುಮಾರು ವಲಯಗೂ 20 ಆಜಿ ಇಲ್ಲಡೆ ಒಕ್ಕೂಟ ಹೊಡೆದು ಮರು ನಿರ್ಮಾಣ ಆದಪ್ಪು ಆತನ ಇಲ್ಲದ ರಿಪೇರಿಗಾದಪ್ಪು ಆತನಂಡ ಅನಾರೋಗ್ಯ ಇತ್ತನಗಳಿಗಾದಪ್ಪು ಶೈಕ್ಷಣಿಕವಾದ ಕಲ್ಪನಾ ಜೋಕುಳಿಗಾದಪ್ಪು ಇಂಚಿತನ ವಲಯಗೂ ಸುಮಾರು 200 ಜನಕ್ಕುಲಿಗೆ ಸಹಾಯ ಹಸ್ತ ನನಗೆ ಒಕ್ಕೂಟೋರ್ದು ತಿಕ್ಕಿದಂದ್ರೆ ದೆಪ್ಪಾದ ಕೊರ್ತ ಅಂತ ಪನ್ಯರೆ ಇಂಕ್ಲೆ ಬಾರಿ ಸಂತೋಷ ಉಂಟು ಅವೇ ರೀತಿ ಶ್ರೀಯುತ ಬಂಜಾರ ಪ್ರಕಾಶ್ ಶೆಟ್ಟರ್ ಎಲ್ಲೊಂದು 25 ತಾರೀಕಿಗೆ ಬಂಜಾರ ಪ್ರಕಾಶ್ ಶೆಟ್ಟರ್ನ ಟ್ರಸ್ಟ್ದ ಮುಖಾಂತರವಾದ ಸುಮಾರು 1 ಕೋಟಿ ದಾತೆ ಸಹಾಯಧನ ನಮ್ಮ ಸಮಾಜಕ್ಕೆ ತಂದೆ ಬೇತೆ ಬೇತೆ ಸಮಾಜದ ಕಲೆಗಳ ಕೊರ್ಪಿಂಚಿತನ ವ್ಯವಸ್ಥೆ ಎಲ್ಲ ಜಾವನುಂಟು ಐಟೆಲ್ಲ ನಮ್ಮ ವಲಯ ಸಂಘಗೂ ಸುಮಾರು 14 ಗ್ರಾಮಗೂ 14 ಜನಕ್ಕುಲೆಗೆ ಅವು ಇಲ್ಲದ ನಿರ್ಮಾಣ ಕಾರ್ಯ ಆದಪ್ಪು ಅನಾರೋಗ್ಯ ಪೀಡಿತರಿಗಾದಪ್ಪು ಮತ್ತು ಶೈಕ್ಷಣಿಕವಾದ ಕಲ್ಪನೆ ಜೋಕುಳಿಗಾದಪ್ಪು ಕೊರ್ಪಿಂಚಿತನ ವ್ಯವಸ್ಥೆನೇ ನಮ್ಮ ವಲಯ ಸಂಘ ಹೊಡೆದು ಮಲ್ತೊಂದಲು ಬಂದುಲೆ ವಿಶೇಷವಾದ ಒಕ್ಕೂಟ ಹೊಡೆದು ನಮ್ಮ ಗ್ರಾಮ ಸಮಿತಿಗೆ ದಾದ ಉಪಕಾರ ಆತನೊಂದು ಕೇಳಿದಂಡ ಸುಮಾರು ಆಜಿ ಇಲ್ಲಡೆ ನಮ್ಮ ಗ್ರಾಮದ ಆರ್ಥಿಕವಾದ ಪಿರೇತನ ನಮ್ಮ ಸಮಾಜ ಬಂಧುಗಳಿಗೆ ವಸತಿ ಇಲ್ಲದಪ್ಪು ಆತನಂಡ ಇಲ್ಲದ ರಿಪೇರಿಗಾದಪ್ಪು ಆಜಿ ಇಲ್ಲಡೆ ಈ ಒಂಜಿ ಪರಿಸರದ ಈ ಗ್ರಾಮ ಸಮಿತಿಗೆ ವಲಯದ ಒಕ್ಕೂಟ ಹೊಡೆದ ಆತನೇ ಅಂಚನೆ ಈ ಒಂಜಿ ಅನಾರೋಗ್ಯ ಪೀಡಿತರಿಗಾದಪ್ಪು ಆತನ ಶೈಕ್ಷಣಿಕವಾದ ಕಲ್ಪನೆ ಜೋಕುಳಿಗೆ ಈ ಒಂಜಿ ವಲಯ ಹಿಡಿದು ನನಗೆ ಸಹಾಯ ಆತನು ಅದೇ ರೀತಿ ವಲಯ ಸಂಘ ಹೊಡೆದಲ್ಲ ಒಂಜಾತ ಈ ಗ್ರಾಮಗೂ ಸಹಾಯ ಆತನು ಅಂಚನೆ ಬ್ಯಾಂಗ್ಳೂರು ಬಂಟ ಸಂಘದ ಕರಿಮಣಿ ಭಾಗ್ಯ ಸುಮಾರು 3 ಇಲ್ಲಡೆ ಈ ಒಂದು ಗ್ರಾಮ ಸಮಿತಿದ ಬಂಟ ಬಂಧುಲೆಗೆ ಕರಿಮಣಿ ಭಾಗ್ಯವನ್ನು ಇಂಕಲು ಈ ಗ್ರಾಮ ಸಮಿತಿದ ಜಿತೇಂದ್ರ ಶೆಟ್ಟರ್ ಆದಪ್ಪು ಅದನ್ನು ರಾಜಾರಾಮ್ ಅಡ್ಡಿ ಅಂತಾರನ ಆ ಒಂಜಿ ಅವದೆಡೆ 3 ಪೊನ್ನುಲೆಗೆ ಇಂಕಲು ದೆಪ್ಪಾದ ಕೊರ್ತ ಬಂಧುಲೆ ವಿಶೇಷವಾದ ನಿವೇಶನ ನಮ್ಮ ಗ್ರಾಮ ಸಮಿತಿಗೆ ಬತ್ತಂಡೆ ರಾಜಾರಾಮ್ ಅಡ್ಡಿ ಅಂತ ಪುರ್ತೊಳಗೆ ಇಂಕಲು ಪೂರ್ವ ತಯಾರಿ ಮಲ್ತಿತ್ತ ಆಂಡ್ ಆ ಪುರ್ತೊಡೆ ಇಂಕ್ಲಿಗೆ ಏನು ರಚನೆ ಮನ್ಪರಾಯಿಜಿ 5 ಪಕ್ಕ ಬತ್ತನಾರು ಶ್ರೀಯುತ ಸುಧಾಕರ್ ರೆಡ್ಡಿ ಅಂತಾರು 2 ವರ್ಷದ ಅವಧಿ ಅವ್ರನ್ನ ಕೊರೋನಾ ನಡೆಪುಂಡು ಒಂಜಿ ಕಾರ್ಯಕ್ರಮ ಮಲ್ಪರಾಯಿಜಿ 2 ವರ್ಷದ ಅವಧಿ 21-22 ಆವಡು ಪನ್ಪುಣೊಂಜಿ ನಿಲೆಟ್ಟು ಸುಧಾಕರ್ ರೆಡ್ಡಿ ಅಂತಾರೆ ಮಾತ್ರ ಸೇರ್ಸದೆ ನಂಗೆ ಒಂಜಿ ಸಂಘದ ಅವಶ್ಯಕತೆ ಉಂಡು ಪನ್ಪುಣ ನಿಲೆಟ್ಟೆ ಈ ಒಂಜಿ ಸಂಘ ಆಯ್ನಾತ್ ಬೇಗ ಮನ್ಪುಣ ಪನ್ಪ ನಿಲೆಟೆ ಆ ಒಂಜಿ ಸಾಧನೆಡೆ ಈ ಒಂಜಿ ಸಂಘದ ರಚನೆ ಆಂಡೆ ಬೇತೆ ಬೇತೆ ಮಲ್ಲ ದಾನಿಲೇನು ಇಂಕಲು ಪೋದ ಸಂಪರ್ಕ ಮಲ್ತಾ ಇಂಕ್ಲಿಗೆ ಮಲ್ಲ ಮಟ್ಟದ ಆರ್ಥಿಕವೈನ ಸಹಾಯ ಕೊರಿಯರಿ ಆ ಮುಖಾಂತರವಾದ ಇನಿ ಬಾರಿ ಎಲ್ಲೆಡ ಅಂಡಲ ಪುರ್ಲ ಕಂಠದ ಒಂಜಿ ಇಂಕಲ ಬಂಟರ ಚಾವಡಿ ಪನ್ಪುನ ಇಂಕಲ ಒಂಜಿ ಕಟ್ಟಡ ಇನಿ ಉದಿಪನ ಅಂಡು ಆಯ್ತಾ ಸಮಾರಂಭೋಡು ನಮ್ಮ ಉಲ್ಲ ಬಂದುಲೆ ವಲಯ ಸಂಘದ ಬೊಕ್ಕದ ಅವಧಿಗೆ ಶ್ರೀಯುತ ಸುರೇಶ್ ಚೌಟರಿ ನಮ್ಮ ವೇದಿಕೆಯಲ್ಲಿರಿ ಆರೆ ಆಯ್ಕೆ ಆಯರಿ ಅಧ್ಯಕ್ಷರಾದ ಇಂಕಲು ಒಂದು 10 ಜನ ಪದಾಧಿಕಾರಿಗಳ ವಿಶೇಷವಾದ ಆರ್ನ ಆ ಪುರ್ತುಡ್ಲ ಕೊರೋನಾ ಪನ್ಪುಣ ಮಹಾಮಾರಿ ಇತ್ತನೇದವರ ಒಂಜಿ ಅಭಿವೃದ್ಧಿ ಕೆಲಸ ಮನ್ಪರ ಆಯ್ಜಿ ಎಂಕ್ಲೆಗೆ ನನ್ನ 92 ವರ್ಷಡು ಇಂಕಲು ಆರ್ನ ಒಂಜಿ ಅಧ್ಯಕ್ಷತೆಡು ಒಂಜಾತೆ ಸಮಾಜಮುಖಿ ಕಾರ್ಯ ಸಮಾಜಮುಖಿ ಕಾರ್ಯಕ್ರಮ ಇಂಕಲು ದೀಪ ಪನ್ಪುಣ ಒಂಜಿ ಆಶ್ವಾಸನೆ ಕೊರೊಂದು ಅದೇ ರೀತಿ ಇಂಕಲ ಸುಧಾಕರ್ ರೆಡ್ಡಿ ಅಂತಾರ್ನ ಈ ಒಂಜಿ ನೇತೃತ್ವಡು ನಡತಿಂಚಿತ್ತನ ಈ ಒಂಜಿ
ಕಟ್ಟಡದ ಈ ಒಂಜಿ ಸಮಾರಂಭಡು ಎಂಕಲುಲ್ಲ ನನ್ನ ತುಂಬಗೆ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಸಮಾಜಮುಖಿ ಬೇಲೆನಿ ಆ ಒಂಜಿ ಬಂಟರ ಚಾವಡಿದ ಮುಖಾಂತರವಾದ ಮಲ್ಪ ಪನ್ಪುನ ಆಶ್ವಾಸನೆ ಕೊರೊಂದು ಈ ಪ್ರಸ್ತಾವನೆಗೆ ಮುಗಿತಲದ ಚುಕ್ಕೆದಿ ಬಂದೆ ಸೊಲ್ಮೇಲೆ ಕಾರ್ಯದರ್ಶಿ ಬಂಟರ್ ಸಂಘ ಉಳ್ಳಾಲವ ರಿಜಿಸ್ಟರ್ಡ್ ಮೇರೆಗೆ ಯಾನು ಸೊಲ್ಮೇಲೆ ಸಂದೇಶ ಮುಂದೊಂದುಲ್ಲೆ ಅದೇ ರೀತಿ ಎಂಕಲ ತಲಪಾಡಿ ಗ್ರಾಮ ಎಂಕಲು ಕೈತಲದ ವಿಶ್ವಾಸ ಆಡಿಟೋರಿಯಂ ಶ್ರೀತ ಗೋಪಾಲ್ ಶೆಟ್ಟರ ನೇತೃತ್ವಡು ಆರ್ನ ಒಂದು ಅನುಮತಿ ಮತ್ತೆ ಎಂಕಲು ಮಲ್ತಂತ ಎಂಕಲಿಗೆ ಒವೇ ಒಂಜಿ ಕಾರ್ಯಕ್ರಮ ಅಂತಲ್ಲ ಎಂಕಲಿಗೆ ಒವೇ ಒಂಜಿ ಕಾಸು ತೆತ್ತನಂತೆ ಎಂಕಲಿಗೆ ಮುಕ್ತವಾದ ಕೊರುವಂತೇರಿ ಅರೆಲ್ಲ ಈ ಪೊರ್ತುಡು ಎಂಕಲು ನೆನಪುನ ಎಂಕಲ ಆದ್ಯ ಕರ್ತವ್ಯ ಆದುಂಡು ಆರ್ನ ಉಪಸ್ಥಿತಿಲ ಉಂಡು ಅರೆಲ್ಲ ಉಪಸ್ಥಿತಿನೇ ಗೌರವಿಸುವುದಿಲ್ಲ ಮೊದಲೇ ನನ್ನ ದುಂಬಗೂ ಈ ಒಂಜಿ ಸಭೆನೇ ದೀಪ ಪ್ರಜ್ವಲದ ಮೂಲಕ ಎಂಕಲ ವಲಯ ಸಂಘದ ಅಧ್ಯಕ್ಷರಾದ ಶ್ರೀತ ಸುರೇಶ್ ಚೌಟರ್ನ ನೇತೃತ್ವಡು ಇತನ ಮಾತಾ ಗಣ್ಯಾತಿ ಗಣ್ಯರ್ಲ ಉದಿಪನ ಮಲ್ಪಡ ಪಂಡದೆ ವಿನಂತಿ ಮಲ್ಕ ವಲಯದ ಗುರ್ಕಾರ್ಲಾಯನ ಶ್ರೀತ ಸುರೇಶ್ ಚೌಟರ್ನ ಅಮೃತ ಹಸ್ತೋಡು ಇನ್ನಿತ ಈ ಒಂಜಿ ಉದಿಪನದ ಲೇಸು ಅಂಚನೆ ವೇದಿಕೆದ ಭಿನ್ನಾದಿಗೆದ ಮರಟಿತನ ಮಾತ ಭಿನ್ನೆರ್ಲ ಈ ಒಂಜಿ ಉದಿಪನದ ಲೇಸಡೆ ಪಾಲ್ದಿ ತುಂಡುಲ್ಲೇರು ವಲಯದ ಪದಾಧಿಕಾರಿಗಳ ಚಿಂತನ ಶ್ರೀತ ಜಗದೀಶ್ ರೈ ವೆಲ್ಮ ಹೊಸಮನೆ ವಲಯದ ಉಪಾಧ್ಯಕ್ಷರು ಸುಲಾಯರು ಜತೆ ಕಾರ್ಯದರ್ಶಿಯಾದ ಶ್ರೀತ ಪ್ರದೀಪ್ ಚಂದ್ರ ಶೆಟ್ರೆ ಜತೆ ಕಾರ್ಯದರ್ಶಿಯಾದ ಪ್ರದೀಪ್ ಚಂದ್ರ ಶೆಟ್ರೆ ಗ್ರಾಮ ಸಮಿತಿದ ಅಧ್ಯಕ್ಷರ ಉಪಸ್ಥಿತಿ ಉಂಟು ಅಕಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದು ಅಕಲ್ಲ ಪೂತ ಅಂಚನೆ ಶಾಲದ ಒಂಜಿ ಗೌರವ ಸ್ವೀಕಾರ ಮಲ್ಪಡ್ಬಂದು ವಿನಂತಿ ಮಲ್ತಂದು ಉಳ್ಳಾಲ ಹರೀಶ್ ಶೆಟ್ರೆ ವಲಯದ ಉಪಾಧ್ಯಕ್ಷನ ಶ್ರೀಮತಿ ಗೀತಾ ಹೆಗಡೆ ದಯಮಲ್ತ ವೇದಿಕೆ ಬರ್ತದೆ ಒಂಜಿ ಶಾಲದ ಗೌರವ ಸ್ವೀಕಾರ ಮಲ್ಪಡು ಶೆಟ್ಟಿ ಉಳ್ಳಾಲ ಶ್ರೀತ ಸುರೇಂದ್ರ ಶೆಟ್ಟಿ ಮಂಚಲೆ ಹೊತ್ತು ಪೆರ್ಮನ್ನೂರು ಪುಷ್ಪರಾಜ ಶೆಟ್ರೆ ಸೋಮೇಶ್ವರ ಶ್ರೀತ ಕೆಳಗಿನ ಕೋಟೆಗಾರ ಗೊತ್ತು ಕೃಷ್ಣ ಶೆಟ್ರೆ ಕೋಟೆಕಾರ ಗ್ರಾಮ ಸಮಿತಿ ನಮ್ಮ ಕೊಡುಗೆ ದಾನಿ ನಂಗೆ ಪ್ರತಿಯೊಂದು ಇದೆಟ್ಲ ನಂಗೆ ಸಹಾಯ ಕೊಡ್ಪುನಾರ ಶ್ರೀತ ಗೋಪಾಲ ಶೆಟ್ಟಿ ವೇದಿಕೆಗೆ ಬರ್ತದೆ ಅಧ್ಯಕ್ಷರ ಹಿಡಿದು ಶಾಲು ಅಂಚನೆಂಜಿ ಪೂತ ಗೌರವವನ್ನು ಸ್ವೀಕಾರ ಮಲ್ಪಡಬಂದ ವಿನಂತಿ ಮಲ್ತಂದು ಕಿನ್ನೆ ಗ್ರಾಮ ಸಮಿತಿ ಅಧ್ಯಕ್ಷರ ಶ್ರೀತ ಜನಾರ್ದನ ಶೆಟ್ರೆ ಮಂಜನಾಡಿ ಗ್ರಾಮ ಸಮಿತಿ ಅಧ್ಯಕ್ಷರಾದ ಪುರಂದರ ಶೆಟ್ರೆ ಬೆಳ್ಮ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಮೋಹನ್ದಾಸ್ ಶೆಟ್ರೆ ಮುನ್ನೂರು ಗ್ರಾಮ ಸಮಿತಿ ಅಧ್ಯಕ್ಷರಾದ ಶ್ರೀತ ಉಮೇಶ್ ಶೆಟ್ರೆ ಕೋಣಾಜ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಶ್ರೀತ ರವೀಂದ್ರ ರೈಕಲ್ ಕಲಿಮಾರು ಅಂಬಳಮಗರು ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಪ್ರವೀಣ್ ರೈಕಲ್ ಹರೇಕಳ ಗ್ರಾಮ ಸಮಿತಿ ಅಧ್ಯಕ್ಷರಾದ ದೆಬ್ಬೇಲಿ ಮಹಾಬಲ ಹೆಗ್ಡೇರು
ಪಾವೂರು ಗ್ರಾಮ ಸಮಿತಿ ಅಧ್ಯಕ್ಷರಾದ ಯೋಗೀಶ್ ಹೆಗ್ಡೇರ್, ಬೋಳ್ಯಾರೆ ಗ್ರಾಮ ಸಮಿತಿ ಅಧ್ಯಕ್ಷರಾದ ರೋಹಿನಾಥ್ ಶೆಟ್ರೆ, ಅಂಚನೆ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಶ್ವೇತ ರಘುರಾಮ್ ಶೆಟ್ರೆ, ರವೀಂದ್ರನಾಥ್ ಶೆಟ್ರೆ ಉಳ್ಳಾಲ ಎಂಕಲ ಸ್ಥಾಪಕ ಸದಸ್ಯರೇ 5 ಜನ ಸಮಾನ ಮನಸ್ಕರಡೆ ರವಿ ಅನ್ನೆವರಿ ಆನಿದ ದಿನೊಟ್ಟು ಈ ಒಂಜಿ ಸಂಘ ಸ್ಥಾಪನೆ ಆಯರ ಕಾರಣಕರ್ತ ಏನಾರು ಶ್ರೀಯುತ ರವೀಂದ್ರ ಶೆಟ್ರೆ. ಉಪ ಚುನಾವಣಾಧಿಕಾರಿ ಆಯ್ನ ಶ್ವೇತ ದುರ್ಗಾದಾಸ್ ರೈ ಹರೇಕಳ, ಕಾರ್ಯಕಾರಿ ಸದಸ್ಯರಾದ ಸುಜಾತ ಶೆಟ್ರ್, ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಚಿತ್ರ ಅಡ್ಡಂತಾರ್, ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಶ್ವೇತ ದಿನೇಶ್ ರೈ, ಸುಖೇಶ್ ಚೌಟೇರ್, ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ಬಾಲಕೃಷ್ಣ ಶೆಟ್ಟಿ ಉಳ್ಳಾಲಗುತ್ತು, ನಮ್ಮ ಗ್ರಾಮದ ಆಯ್ಕೆಯನ್ನ ಶ್ವೇತ ಪ್ರದೀಪ್ ಕಿಲ್ಲೆ ಶೆಟ್ರೆ ವೇದಿಕೆ ಉಪಸ್ಥಿತಿಯಲ್ಲಿರು. ನಿಮಿತ್ತವಾದ ಪೋಂದುಲರು ಅವರಿಗೆ ಆತ್ಮೀಯನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಬಂದಲೆ ವಿಶೇಷವಾದ ಒಡದಂಡ ಎಂಕ್ಲೆಗೆ ಸ್ಥಳದಾನ ಮಲ್ತನಾರೆ ಶ್ರೀಯುತ ಡಾಕ್ಟರ್ ಜಯಪಾಲ್ ಶೆಟ್ಟನ ಕುಟುಂಬಸ್ಥರು ಆನ ನಿರಂತರವಾದ ಪರಿಶ್ರಮ ಆತನಂಡ ಆ ಒಂಜಿ ಕೆಲಸ ಹೊಡೆದು ಎಂಕ್ಲೆಗೆ ಆ ಒಂಜಿ ನಿವೇಶನ ಎಂಕ್ಲೆ ತಿಕ್ಕ್ಯಾರಾಂಡು ಆಯ್ತು ದ್ಯೋತಕವಾದ ಆ ಒಂಜಿ ನೆಂಪಿಗೆ ಬೋಡಾದ ಅದನ್ನ ಕುಟುಂಬದ ಪರವಾದ ಇನಿ ಈ ಒಂಜಿ ವೇದಿಕೆಡೆ ಶ್ರೀಯುತ ಜಯಪಾಲ್ ಶೆಟ್ರೆಗೆ ಈ ಒಂಜಿ ಗ್ರಾಮ ಸಮಿತಿದ ಪರವಾದ ಇಲ್ಲಿಯ ಮಟ್ಟದ ಒಂಜಿ ಮಾನಾದಿಗೆನ ಮಲ್ತೊಂದಿಲ್ಲ ದಯಮಲ್ತದೆ ಅರೆ ಮಾನಾದಿಗೆದ ಆ ಒಂಜಿ ಆಸೋಡ್ ಬತ್ತೆ ಆಸೆಂಡ್ ಅವಡ್ ಪಂಡದೆ ವಿನಂತಿ ಮಲ್ತೊಂದಿಲ್ಲ. ಹಾರ ಹಾರ ಫಲವಸ್ತೆ ಸ್ಮರಣಿಕೆ ಮಾಲಾದಿಗೆ ಸ್ವೀಕಾರ ಮಾಡ್ತಲ್ಲ ಜಯಪಾಲ್ ಶೆಟ್ಟಿಗೆ ವಂದನೆ. ಎಂಕಿತ ಸತ್ಯಪನ್ ಪಯನ್ ಸನ್ಮಾನಡು ಬಾರಿ ಪಿರ ಪನ್ನಗ ಸನ್ಮಾನಡು ಪುನತ್ ನಮ್ಮ ಒಂಜಿ ಮಲ್ತಿನ ಕೆಲಸ ನಂಗೆ ಸಾರ್ಥಕತೆ ತೋರ್ಜುಡು ಅಂತ ಪನ್ನಗ ಮುಖ್ಯವಾದ ದಾದ ಪನ್ನಗನ ಈ ಸನ್ಮಾನ ಇನಿ ಮಲ್ತಿನಲ್ಲ ಎನ್ನ ಹಿರಿಯನೇ ಕಿಲ್ಲೆ ಏನು ಬಣ್ಣದ ಎಂಕ್ಲೆಗು ದೊಡ್ಡ ಮನೆ ನಮ್ಮ ಕಿಲ್ಲೆ ಏನು ಬನ್ಪ ಅವರಿಗೆ ಪುದರ್ದೀತನೇ ಕಿಲ್ಲೆ ಒಂದು ಎಂಕ್ಲಿಗೆ ಸರ್ನೇಮು ಅಂಚ ಕಿಲ್ಲನ ಮನೆ ಯಾನೆ ದೊಡ್ಡ ಮನೆ ನಮ್ಮ ಅವೇನು ಪನೊಂದುಲ್ಲ ಈ ಕಿಲ್ಲೆ
ಕೊಡ್ತಿನ ಪಿತ್ರಾರ್ಜಿತದ ವಸ್ತು. ಈ ಪಿತ್ರಾರ್ಜಿತ ವಸ್ತು ನಂಗೆ ಇತ್ಯದ ಜನರೇಷನ್ಗೆ ಹಸ್ತಾಂತರ ಆದುಂಡು. ನಮ್ಮ ಈ ಭೂಮಿನ ನಮ್ಮ ಕಿರಿಯಕ್ಲಿಗೆಲ್ಲ ನಮ್ಮ ಹಸ್ತಾಂತರಿಸೋಡು ಅವೇನು ಪರಾಬರೆ ಮಲ್ಪುನ ಬೋಡ್ಚಿ ಇಂಚಿನ ಎಡ್ಡ ಕೆಲಸಗೂ ಅವೇನು ಕೊರ್ಪುನಾಂಡ ತೊಂದರೆಜ್ಜಿ ಅಂಚೆನಡ ಹತ್ರ ಎಂಕಲ್ನ ಈ ಇನ್ನಿತ ಮಲ್ತಿನ ಸನ್ಮಾನ ಎನ್ನ ಕಿಲ್ಲ ಹಿರಿಯರಿಗೆ ಅಂಚನೆ ಎನ್ನ ಅಪ್ಪ ದಿವಂಗತ ರಾಜೇಶ್ ಶೆಟ್ರು ಅಂಚನೆ ಈ ಜಾಗಿನ ಮುಖ್ಯವಾದ ಅನುಭೋಗ ಮಲ್ಪರೆತ್ತಿನ ಎನ್ನ ರಡ್ಡು ಪಳಿಯಲ್ಲುಲ್ಲೇರು ಹೇಮಾವತಿ ಶೆಟ್ರು ಅಂಚನೆ ಜಯಲಕ್ಷ್ಮಿ ಶೆಟ್ರು ಇಂದು ಆ ಗೌರವ ಅಕ್ಲಿಗೆ ಬೋಪುಂಡು ದಾಯ ಪಣ್ಣಗ ಯಾನು ಓವೇ ಆಸ್ತಿ ಸಂಪತ್ತು ಬದುಕು ಒಯ್ಟ್ಲ ಇಜ್ಜಿ ದಾಲಾನ್ಲ ಇತ್ತಿನ ಸಮಾಜಮುಖಿದ ದಾಲ ಚಿಂತನೆ ಮಲ್ಪುಗ ಇತ್ತಿನ ಒಂಜಿ ಎನ್ನ ಒಂಜಿ ಆದ್ಯ ಕರ್ತವ್ಯ ಮುಖ್ಯವಾದ ಇನ್ನಿತ ಎಕಡೆ ತಾನೇ ಪ್ರಸ್ತಾವಿಕ ಭಾಷೆ ನೋಡಿ ಪಂಡೇರು ಜಾಗ ನಮ್ಮ ಒಂಜಿ ತೂಕ ಅಂಚನೆಗೆ ಹಿನ್ನೆಲೆಡು ಕೆಲವೇರು ಉಳ್ಳೇರು ಪಂದು ಮುಖ್ಯವಾದ ಹಿನ್ನೆಲೆಡು ಪುನಃ ರಾಮೋಹನ್ ರೈ ಅಂಚನೆ ಐಕ್ ಪೀಠಿಗೆ ಪಾಡ್ನ ಜಿತೇಂದ್ರ ಶೆಟ್ರು ರಾಜರಾಮ ಅಡ್ಡಂತೆಯರು ಅವೇ ಎನ್ನ ಒಟ್ಟಿಗೆ ಎನ್ನ ಕುಟುಂಬದಾಯನೆ ರವೀಂದ್ರ ಶೆಟ್ಲ ಆರ್ಲ ಮೆಕ್ಲು ಪೂರ ಜನ ಹಿನ್ನೆಲೆಡು ಮೆಕ್ಲು ಉಳ್ಳೇರು ಆನ್ಲ ಮುಂಡೆಲೆಡುತ್ತಿನ ಸುಧಾಕರ್ ಅಡ್ಡಂತೆ ಅವೇ ರೀತಿ ಗೋಪಾಲಕೃಷ್ಣ ಶೆಟ್ರು ಗೋಪಾಲಕೃಷ್ಣ ಮೆಲಾಂಟ್ರು ಇನ್ನಿತರ ಕೆಲವು ಜವನಿಯರು ಬತ್ತದು ದುಮ್ಮುಂತದು ಕೆಲಸ ಮಾಡಿದೇರು ಆನ್ಲ ಒವ್ವೇ ಒಂದು ಪಡು ಇನಿ ಈ ಒಂಜಿ ಗ್ರಾಮ ನಮ್ಮ ಈ ಗ್ರಾಮಡು ಎಂಕಲ್ನೇ ಒಂಜಿ ಜಾಗಿಡ್ ಒಂಜಿ ಚಾವಡಿನ ತೂನಾಗ ಬಾರಿ ಖುಷಿ ಆಂಡು ದಾಯ ಪಣ್ಣಗ ಒಂಜಿ ಅಚ್ಚುಕಟ್ಟಾದ ಒಂಜಿ ವ್ಯವಸ್ಥಿತವಾಯಿನ ಒಂಜಿ ಕಟ್ಟಡ ಒಂಜಿ ಉದ್ಘಾಟನೆ ತೂನಾಗ ಇನಿ ಎಂಕ ಬಂಜಿ ಇದು ಬೋಡು ದಾಯ ಪಣ್ಣಗ ಇನ್ನಿತ ಎನ್ನ ಹಿರಿಯನೆ 5 ಸೆನ್ಸ್ ಜಾಗಿ ಕೊಡ್ತೀನಿ ಅಂದು ಆಂಡಲ 5 ಸೆನ್ಸ್ಗೆ ಈಗ ಬೆಲೆ ಕಟ್ಟಿನದಾಲ ಒಂಜಿ 10 ಲಕ್ಷ ದಿಕ್ಕು ದಾಲ ದಿಕ್ಕು ಆಂಡ್ಲ ಇನ್ನಿತ ಈ ಕೆಲಸದು ನಗ ಒಂದು ಶಾಶ್ವತವಾದ ತೋಜಿನ ಅಂಚಿನ ಒಂಜಿ ಕೆಲಸ ಅವು ನಂಗೆ ಬೋಡಿತ್ತಿನ ಈ ಶಾಶ್ವತವಾದ ತೋಜಿತ್ತಿನಂಚಿನ ಕೆಲಸನು ಎಮ್ಮ ಹೊರ ನಮ್ಮ ಒಂಜಿ ನಮ್ಮ ಒವೇ ಒಂಜಿ ಇನ್ನೇನು ಕೊರ್ನಗ ಅವಿನ ಸದುಪಯೋಗ ಮಲ್ತೊಂಡ್ರೆ ತೋಡು ಅಂಚಿನ ಒಂಜಿ ಈ ಗ್ರಾಮ ಸಮಿತಿ ತಲಪಾಡಿದ ಗ್ರಾಮ ಸಮಿತಿ ಮುಖ್ಯವಾದ ಐತ ಅಧ್ಯಕ್ಷರು ನಮ್ಮ ಸುಧಾಕರ್ ಅಡ್ಡಂತೆಯರು ಆರ್ನೊಟ್ಟಿಗೆ ಮನೋಜ್ ಪನ್ಪುನ ಮಖ್ಯಾರ್ ಮನೋಜು ಇನ್ನಿತರ ಕೆಲವೇರು ಪೂರ ಜವನಿರು ಎಂಕ್ ಅಕಲ್ನ ಪುದರ್ ಬರ್ಪುಜಿ ಆನ್ಲ ಹಿನ್ನೆಲೆಡು ಉಪ್ಪುನ ಕೆಲವು ಪೂರ ಉಳ್ಳೇರು ಅವೇ ಜಿತೇಂದ್ರ ಶೆಟ್ರು ಬೊಕ್ಕ ರಾಮೋಹನ್ ರೈ ರವೀಂದ್ರ ಶೆಟ್ರು ಬೊಕ್ಕ ಗೋಪಾಲಕೃಷ್ಣ ಮೆಗ್ಲು ಪೂರ ಹಿನ್ನೆಲೆ ಒಟ್ಟಿಗಾದು ಒಂಜಿ ಇನಿ ಪೊರ್ಲುದ ಒಂಜಿ ನಮ್ಮ ಈ ಗ್ರಾಮಡು ಒಂಜಿ ಎಡ್ಡ ಒಂಜಿ ಬಂಟ ಒಂಜಿ ಚಾವಡಿ ಆತಂಡು ಆಂಡ ಈ ಬಂಟ ಚಾವಡಿಡು ಎಕಡೆ ತಾನೆ ಬನ್ನ ಲೆಕ್ಕ ನಮ್ಮ ಅವು ಸದುಪಯೋಗ ಬರೋಡು ಅಂಡ ನಮ್ಮ ಚಾವಡಿಡು ಸಮಾಜಮುಖಿ ಕೆಲಸ ನಡ್ತೊಂದು ಬರೋಡು ಸಮಾಜಮುಖಿ ಕೆಲಸ ಬನ್ನಾಗ ದಾದ ಬಣ್ಣಗ ಅವೈತೆ ಗೋಪಾಲಕೃಷ್ಣ ಮೆಲಂಟ್ರು ಬಂದಿರು ಉಲ್ಲಾಲ ವಲಯದ ಅಂಡರ್ಡ್ 14 ಗ್ರಾಮ ಉಂಡುಗೆ ಐಟ್ ನಿಜವಾದ ಪನ್ಪೆ ಒಂಜಿ ಸಕ್ರಿಯವಾದ ಇತ್ತಿನ ಗ್ರಾಮ ಇತ್ತಿನ ಅಂಡ ಅವು ತಲಪಾಡಿ ಗ್ರಾಮ ಸಮಿತಿ ಐಕಾದ್ರೇ ಎಂಕುಲು ಒಂಜಿ ಆ ಜಾಗನು ಗ್ರಾಮ ಸಮಿತಿ ಕೊಡ್ತೀನಿ ಉಪ್ಪಡು ಎಂಕಲನೇ ಜಾಗಿಡು ಒಂಜಿ ನಮ್ಮ ಚಾವಡಿ ಉಪ್ಪಡು ಪುನಃ ಒಂಜಿ ಇರಾದಿಡು ಈ ಗ್ರಾಮದ ಬಂಟ್ರ ಸಮಿತಿಗೆ ಎಂಕುಲು ಅವೇನು ಸ್ಥಳಾಂತರ ಮಲ್ದಿನೇನು ಅವೇನು ಪೊರ್ಲುಡೆ ಅವೇನು ಸದುಪಯೋಗ ಮಲ್ತದು ಎಡ್ಡೆ ರೀತಿದ ಒಂಜಿ ಬಂಟರ ಸಮಿತಿದ ಚಾವಡಿ ಮಲ್ದೇರು ಆ ಚಾವಡಿಡು ನನಾತ್ ಎಡ್ಡೆ ಸಮಾಜಮುಖಿ ಕೆಲಸಗಳು ನಡ್ತೊಂದು ಬರಡು ಐಕ್ ಬೋಡಿತಿನ ಸಹಕಾರ ಪ್ರತಿಯೊಂದು ಬಂಟರು ಎರ್ದೆಲ್ಲ ಬರೋಡು ದಾಯ ಪಣ್ಣಗ ನಮ್ಮ ಬಂಟೆರು ನಿಜವಾದ ಎಕಡೆ ಕಾದರ್ ಪಣ್ಣ ಲೆಕ್ಕನೆ MLA ಕಾದರ್ ಪಣ್ಣ ಲೆಕ್ಕ ನಮ್ಮಡ ಪೂರಾ ಒಂದುಂಡು ನಾಯಕತ್ವ ಉಂಡು ಪೂರ ನಮ್ಮಡ ಚಾಕಚಕ್ಯತೆ ಉಂಡು ಪ್ರತಿಯೊಂದು ಎದುರು ಉಂತಾದ ಮಲ್ಪುನ ಕೆಲಸಲ ಆ ನಮ್ಮಡ ಉಂಡು ಓವು ನಮ್ಮಡ ಆ ಒಂಜಿ ಚಾಕತ್ಯ ಪಣ್ಣಗ ಕೆಪಾಸಿಟಿ ಈ ಕೆಪಾಸಿಟಿ ಅಂಚನೆ ಬರ್ಪುನದ್ದು ಜನಬಲ ಉಪ್ಪುಂಡು ಧನಬಲ ಉಪ್ಪುಂಡು ಆನ್ಲ ನಂಗೆ ದೈವ ಬಲ ಕೂಡ್ದು ಬನ್ನಾಗ ಪ್ರತಿಯೊಂದು ಕೆಲಸ ಎಲ್ಲ ಪೊರ್ಲುಡೆ ಆಪುಂಡು ಅಂಚನೆ ಆತರ ಬಂಟ್ರನಗ್ಲಿಗೆ ಜನಬಲ ಉಂಡು ಧನಬಲ ಉಂಡು ಆ ಇಚ್ಛಾಶಕ್ತಿ ಎಲ್ಲ ಉಂಡು ಆನ್ಲ ಐಕ್ ಪ್ರತಿ ಆದ ಪನ್ಪುನಾಂಡ ದೈವ ದೇವರನ್ನ ಸಹಾಯ ಕೂಡ್ದು ಬತ್ತನಾಂಡ ಖಂಡಿತವಾದ ಪ್ರತಿಯೊಂದು ಕೆಲಸ ಮಲ್ತಿನ ಕೆಲಸನು ಸಾರ್ಥಕಡು ಪೊರ್ಲುಡೆ ಕೋಡಿ ಎಟ್ಟಾವಳಿ ಪನ್ಪುನ ಒಂಜಿ ಅನಿಸಿಕೆ ಅವೇ ರೀತಿ ನಿಕಲ್ನ ಪೂರ ಸಹಕಾರ ನನಲ ಮಿತ್ತುಗು ಈ ಗ್ರಾಮ ಸಮಿತಿಗಳ ದಿಕ್ಕಡು ಅವೇ ರೀತಿ ಉಳ್ಳಾಲ ವಲಯಗುಲ ನಿಕಲ್ನ ಸಹಕಾರ ದಿಕ್ಕದು ನಮ್ಮ ಬಂಟ ಸಮಾಜ ಮಿತ್ತುಗು ಎಡ್ಡೆ ರೀತಿ ನೆಗೆತದು ಬರಡು
ಒಂದು ಯಾನೊಂಜಿ ಎನ್ನ ಆಶ್ವಾಸನೆಯನ್ನು ಈ ಮೂಲಕ ನನ್ನ ಎಂಚಿನ ದಾಲಾನ್ಲ ಸಹಕಾರ ಸಹಾಯ ಓಡಿತನಾಂಡ ಉಳ್ಳಾಲ ವಲಯಗಳ ಯಾನು ಕೊರ್ಪೆ ಅವೇ ರೀತಿಯನ್ನ ಗ್ರಾಮ ಸಮಿತಿಯ ಸೋಮೇಶ್ವರಲ್ಲುಂಡು ಮುಲ್ಪದ ಯಾನು ಇತ್ತೆ ಪುಟ್ಟಿನ ಇಲ್ಲು ತಲಪಾಡಿ ಅಣ್ಣ ಯಾನು ವಾಸ ಮಲ್ಪನ ಜಾಗ ಸೋಮೇಶ್ವರ ಅಂಚನೆಟ ಹತ್ರ ಸೋಮೇಶ್ವರದೇ ಯಾನು ವಲಯದ ಅಧ್ಯಕ್ಷರಾದ ಬೈದಿನಿ ಅಂಚನೆಟ ಹತ್ರ ಅಂಚಿನ ಈ ವಲಯಗಳ ನಮ್ಮ ಪೂರ್ವಜನಲ ಸಹಕಾರ ಕೊರ್ಕ ಅವೇ ರೀತಿ ನಿಖಲ್ನ ಈ ಗ್ರಾಮ ಚಾವಡಿ ತಲಪಾಡಿದ ಗ್ರಾಮ ಚಾವಡಿ ನಿಖಲ್ನ ಪೂರ್ವಜನತಲ್ಲ ಅಧ್ಯಕ್ಷರಿಗಳ ಒಪ್ಪಡು ಅಥವಾ ಜನತ ಪದಾಧಿಕಾರಿಗಳು ಒಪ್ಪಡು ಅಗ್ಲಿ ಪೂರ ಸಹಕಾರ ಕೊರ್ದು ಈಗ ಒಂದು ಉಳ್ಳಾಲ ಸಮಿತಿ ನನಾತು ಪೊರ್ಲುದ ಕೆಲಸ ನಡಪಡುದು ಅನ್ನೋದು ಯಾನು ಕೇನೊಂದು ಎನ್ನ ರಡ್ಡು ಪಾತ್ರೆ ಮುಗಿಸಾವೆ. ಜೈ ಹಿಂದ್. ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಜಯಪಾಲ್ ಶೆಟ್ಟಿ ಡಾಕ್ಟರ್ ಜಯಪಾಲ್ ಶೆಟ್ಟನ ಕುಟುಂಬದಾಗಲೂ ಮಲ್ದರ ಬಾರಿ ಮಲ್ಲೊಂಜಿ ಎಡ್ಡೆ ಕೆಲಸ ಜಾಗೆ ಇನಿ ಯಾರು ಪಲ್ಲೆಕನೆ 2 ಲಕ್ಷ ಬಂಡಲ ಒಂಜಿ 10 ಲಕ್ಷ ರೂಪಾಯಿ ತಿಕ್ಕುನಂಜಿನ ಜಾಗಿನ ಇನಿ ಒಂಜಿ ಗ್ರಾಮ ಸಮಿತಿದ ಕಟ್ಟಡ ಕೊಡ್ತಿರೋದು ಬಣ್ಣಗ ವಾಕಲ ಮಲ್ಲ ಮನಸ್ಸು ಈ ಕಾಲಡು ಅಂಜಿನ ಮನಸ್ಸು ಮಲ್ಪುಣ ಬಾರಿ ಕಮ್ಮಿ ಅಂಜಿನ ಮನಸ್ಸು ಇತ್ತು ದಾಂಡ ನಮ್ಮ ಕಟ್ಟಡ ಇನಿ ಹಸಿಗಳಿಗೆ ಪೋತು ಅಂದು ಲೆಕ್ಕ ದುಂಬೆ ಆ ಕಟ್ಟಡ ಆದು ಪೋತು ಇಂಜಿನ ಸಂದರ್ಭಡು ಅವಕಾಶನು ಆಕಲಿಗೆ ಆ ದೇವರಿ ಮನಸ್ಸು ಕೊಡ್ದು ಈ ಜಾಗೆನೆ ಒಂಜಿ ಗ್ರಾಮ ಸಮಿತಿದ ಒಂಜಿ ಕಟ್ಟಡಗೂ ಅನುವು ಮಲ್ದು ಕೊಡ್ತಿರುವನ್ನಗಂದು ಭಾರಿ ಮಲ್ಲ ಕೆಲಸ ಬಂದುಲೆ ಉಳ್ಳಾಲ ವಲಯ ದ ನೆಟ್ಟಿ ನಮ್ಮ ತಲಪಾಡಿ ಗ್ರಾಮದ ಶ್ರಮ ಮಸ್ಸುಂಡು ಸಾಧನೆ ಕಾರ್ಯ ಮಸ್ಸುಂಡು ದಯಬಂಡ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ 2ನೇ ಅವಧಿಯಲ್ಲಿ ಅಧ್ಯಕ್ಷರಾಗುತ್ತೀರಿ ಪಾರಿಯಡ್ಡೆ ಕೆಲಸವನ್ನು ಮಲ್ತೀರಿ ಅಂಜಿನ 5 ಬೊಕ್ಕದ ಅವಧಿಯಲ್ಲಿ ಜಿತೇಂದ್ರ ಶೆಟ್ಟಿ ಅಧ್ಯಕ್ಷರಾಗುತ್ತೀರಿ. ಈ ತಲಪಾಡಿ ಗ್ರಾಮದ ಕೊಡುಗೆ ನಮ್ಮ ವಲಯ ಸಮಿತಿಗೆ ಭಾರಿ ಉಂಡು. ಪ್ರತಿಯೊಂದು ವಿಷಯಗಳ ತಲಪಾಡಿ ಗ್ರಾಮ ಸಮಿತಿ ದಾಖಲು ಇಜ್ಜಿರಿಂದಾಂಡ ಅವಳು ಕಾರ್ಯಕ್ರಮ ವ್ಯವಸ್ಥೆ ಮಲ್ಪೇರನೇ ಕಷ್ಟ ಹೊಂದುಂಡು. ದಯಬಣ್ಣ ಆತ ಸದಸ್ಯರು ಸಕ್ರಿಯವಾದ ಐಟೆ ಪಾಲ್ಗೊಳ್ಳುವಂಚಿನ ಒಂಜಿ ವ್ಯವಸ್ಥೆ ಇದೇ 14 ಗ್ರಾಮಡು ತಲಪಾಡಿ ಗ್ರಾಮ ತಮ್ಮ ಸ್ವಂತ ನೆಲೆಟ್ಟು ಸ್ವಂತ ಕಟ್ಟಡ ಮಂದಿರುವಂದು ಪ್ರಥಮ ಮೆಕ್ಲೆಗೆ ಯಾನ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಬಂದುಲೆ ಈ ಚಾವಡಿದ ಮುಖಾಂತರ ನಮ್ಮ ಬಂಡ ಬಂದುಳ್ಳ ಕಟ್ಟಗಡೆತ ಜನಗಳಿಗೆ ಆಕಲಿಗೆ ನಮ್ಮ ಸ್ಪಂದನೆ ಮಲ್ಪುನಂಜಿನ ಒಂಜಿ ಅವಕಾಶ ಈ ಕಟ್ಟಡದ ಮುಖೇನ ನಮ್ಮ ಬಂಡ ಬಂಧುಗಳಿಗೆ ತಿಕ್ಕಡಿಯಿಂದ ಪಡೆದು ಅಂಜನೆ ಇನಿ ನಾಯಕತ್ವದ ಗುಣ ನಮ್ಮ ಬಂಡ ಸಮಾಜಡು ಅವು ನಮ್ಮ ರಕ್ತಗತವಾದ ಬೈದನಂಚಿನ ಒಂಜಿ ವಿಷಯ. ನಮ್ಮ ದುಮ್ಮದ ಹಿರಿಯ ಕಲ್ಲಗಳು ಮಾತ್ರ ಈ ವ್ಯಾಜ್ಯಲಿಡೆ ಕೋರ್ಟ್ಗೆ ಮಾತಕೊಂಡು ಒಂದೇ ಐನ ಪಂಚಾಯತಿಗೆ ಮುಖಾಂತರ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥಿತವಾಯಿನ ಕೆಲಸ ನಮ್ಮ ಸಮಾಜದ ಹಿರಿಯ ನಗಲು ಮಲ್ತು ಅಂತೀರಿ. ಐಟಿ ಈ ಭಾಗಡು ಬಂಡ ತಲಪಾಡಿ ದೊಡ್ಡ ಮನೆ ಐತಪ್ ಶೆಟ್ಟಿ ಭಾರಿ ಮಲ್ಲ ಸಾಧನೆ ಮಲ್ತಿನಾರು. ಅಂಜನೆ ಕೆಲವೊಂದು ಗ್ರಾಮಡು ಕೆಲವೊಂದು ಹಿರಿಯ ಕಲ್ಲಕ್ಕಲು ಈ ಕೋರ್ಟ್ ವ್ಯಾಜ್ಯಲು ಕೋರ್ಟ್ಗೆ ಹೋಗಂದೆ ಐನು ತೀರ್ಮಾನ ಮನ್ಪುಣಂಜಿ ವ್ಯವಸ್ಥೆನ ಮಲ್ತು ಅಂತೀರಿ. ಇನಿ ಆ ವ್ಯವಸ್ಥೆ ಇಜ್ಜಿ ಇನಿ ಆ ಗೌರವ ಕೊರ್ಪುಣಂಜಿ ಮನಸ್ಸಲ್ಲ ಜನಕಲ್ಡಜ್ಜಿ ಒಂದುಲೆ ನನ್ನ ಮೆತ್ತಿಗಳ ನಮ್ಮ ಸಮಾಜ ಉತ್ತರ ಅಭಿವೃದ್ಧಿ ಆವಡಿ ಈ ತಲಪಾಡಿ ಗ್ರಾಮ ಸಮಿತಿ ವಲಯ ಸಮಿತಿಗೆ ಸಕ್ರಿಯವಾದ ಪಾಲ್ಗೊಂಡು ಆಯ್ತ ಪ್ರತಿಯೊಂದು ಏಳಿಗೆಲ್ಲ ಅಕಲ ಕೊಡುಗೆ ಉಪ್ಪಡನ್ನು ಪಡೆದು ಎಲ್ಲ ದೊಡ್ಡ ಪಾತ್ರನು ಕುಂತ ಒಂದೊಳ್ಳೆ ಜೈ ಹಿಂದ್ ಜೈ ಕರ್ನಾಟಕ. ಈತ ಶಾಲು ಹಾರ ಅಂಚನೆ ಶಾಲು ಹಾರ ಫಲವಸ್ತು ಅದೇ ರೀತಿ ಸ್ಮರಣಿಕೆದ ಮೂಲಕ ಗೌರವದ ಸನ್ಮಾನ ಶ್ರೀಯುತ ರವೀಂದ್ರ ತಕ್ಕಳರಿ. ಅಂಚನೆ ಕ್ರೀಡೆ ಒಂಜಾತ ಪುಗರ್ತಿನ ಪಡೆಯಂಚಿತ್ತನ್ನ ಈ ಗ್ರಾಮದ ಮರುತು ಎಸ್ ಆಳ್ವ ಮೇರೆಲ್ಲ ಈ ಒಂದು ಮಾನಾಧಿಕದ ಗದ್ದಿಗೆಗೆ ಆಹ್ವಾನ ಮಲ್ತಂದುಲ್ಲ. ಮರುತು ಆಳ್ವೇರೆ ಪ್ರಾಥಮಿಕ ಶಿಕ್ಷಣ ಅಂಚನೆ ತನ್ನ PUC ಶಿಕ್ಷಣನು ಮಿಲಗ್ರಿಷ್ ಸಾಲೆಡ್ ಜೊತೆ 5 ಬೊಕ್ಕ ಈ ಒಂಜಿ ಕುಡ್ಲದ ಕೆಂಟ್ರಾ ಕಾಲೇಜೆಡೆ ಡಿಗ್ರಿ ಮಲ್ತದೆ. ಅಂಚನೆ ಸಿವಿಲ್ ಡಿಪ್ಲೊಮನು KPTಡೆ ಮುಗಿತಿದೆ.
ತನ್ನ ಎಲ್ಯ ಪ್ರಾಯಡು ಈ ಒಂಜಿ ಕ್ರೀಡಾ ವಿಭಾಗಡು ಅತೀವವೈನ ಆಸಕ್ತಿ ತೋಜ ಒಂದು ಐನೆ ಬುಳೆಪ ಒಂದು ಕರಾಟೆ ಪಂಪಿಂಚಿತ್ತನ ಗೊಬ್ಬಡು ಒಂದು ಜಾತಿ ಆಸಕ್ತಿನ ತೆತ್ತೊಂದು ತನ್ನ ಪ್ರಾಥಮಿಕ ಶಿಕ್ಷಣದ ಅವಧಿಡೆ ತರಬೇತಿ ತಿತ್ತೊಂದು ಸತತವಾದ 15 ವರ್ಷಡು ಈ ಒಂಜಿ ಕರಾಟೆನೆ ಕಲ್ತೊಂದಿತ್ತದೆ. ಕರಾಟೆಡೆ ಒಂದು ಜಾತಿ ಪುಗರ್ತನೆ ಪಡೆದು ಅವೇ ರೀತಿ ಬುಲ್ದ್ ಬೆಲ್ಟ್ ಹಿಡ್ದು ಅಂಚನೆ ಬ್ಲ್ಯಾಕ್ 3 ಬೆಲ್ಟ್ ಮುಟ್ಟ ಈ ಒಂಜಿ ಇಂದೇನೆ ಬೆಲ್ಟನೆ ತಿತ್ತೊಂದನ ಈ ಒಂಜಿ ಮರುತು ಆಳ್ವರೆ ಈ ಒಂಜಿ ಮಾನಾದಿಗೆದ ಗದಿಗಡು ನೀರು ಕಲ್ತಿತ್ತೊಂದು ಒಂದು ಜಾತೆ ಬಹುಮಾನನ ಸ್ವೀಕಾರ ಮಲ್ತೇರು. ಅಂಚನೆ ಹೈದರಾಬಾದ್ ಅವೇ ರೀತಿ ಗೋವಾಡೆ ನಡ್ತಿಂಚಿತ್ತನ ಫೆಡರೇಷನ್ ಕಪ್ ಉಡ್ಲ ಪಾಲ್ತಿತ್ತೊಂದು ಬೊಳ್ಳಿದ ಪದಕ ಪಡಿತೇರು. ಅಂಚನೆ ಇಂಚಿಪ್ಪ ನವೆಂಬರ್ ತಿಂಗಳು ನಡ್ತಿಂಚಿತ್ತನ ನಲ್ಪನೆ BKI ನ್ಯಾಷನಲ್ ಕರಾಟೆ ಚಾಂಪಿಯನ್ಶಿಪ್ ಅವೇ ರೀತಿ 2022 ಪಾಲ್ತಿತ್ತೊಂದು ಕಂಚಿದ ಪದಕ ಬತ್ತೊಂದು ಈ ಒಂಜಿ ದೇಶಗೂ ಈ ಒಂಜಿ ಗ್ರಾಮಗೂ ಒಂಜಿ ಗೌರವವನ್ನು ಕೊಡ್ತೇವೆ. ಅಂಚೆ ರೀತಿ ಮಾತೇರ್ನೆಲ್ಲ ಪ್ರಶಂಸೆಗೆ ಪಾತ್ರರಾಗ್ತಾರೆ. ಸದ್ಯ ಬೇರೆ ಕರಾಟೆ ತರಬೇತುದಾರರಾದ ಮಂಗಳೂರು ಅಂಚನೆ ಒಂಜಾತೆ ತಿಕಡೆ ಬೇರೆ ಕರಾಟೆ ತರಬೇತಿನ ಕೊರೊಂದಲ್ಲೇರು ಅದಕ್ಕೆ ಆ ಒಂಜಿ ಮಾನಾದಿಗೆ ಮುಗಿಂಡು ವಿಶೇಷವಾದ ಇನ್ನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಇಡೀಗೆ ಪರಿಪೂರ್ಣ ಆಪುಜಿ. ಸತತವಾಯಿನ ಸಾಧನೆ, ಅವಿಶ್ರತವಾಯಿನ ಶ್ರಮ, ಅವೇ ರೀತಿ ಒಂಜಿ ಚಲೋಟು ಅತ್ಯಲ್ಪ ಅವಧಿಡೆ ಈ ಒಂಜಿ ಕಟ್ಟಡ ಮುಗಿಪೋಡು ನೆನೆ ಲೋಕಾರ್ಪಣೆ ಮನ್ಪೋಡು ಈ ಒಂಜಿ ಕಟ್ಟಡದ ಮುಖೇನ ನನ್ನ ಸಮಾಜಮುಖಿ ಬೇಲೆ ಇಂಚೆ ಎತ್ತಂದಲ್ಲ ಈ ಗ್ರಾಮ ಸಮಿತಿಯ ಮುಖಾಂತರವಾದ ಈ ಒಂಜಿ ಕಟ್ಟಡದ ಉಲ ಹಿಡ್ದೆ ಈ ಒಂಜಿ ಬಂಟರ ಚಾವಡಿ ಹಿಡ್ದ ಆವೋಡು ಪನ್ಪುನ ಒಂಜಿ ಸದುದ್ದೇಶದ ಈ ಒಂದು ಸುಧಾಕರ ಅಡ್ಡಂತಾರೆ ಈ ಒಂಜಿ ಸುಧಾಕರ ಅಡ್ಡಂತಾರೆ ಮೇರ್ನ ಅಧ್ಯಕ್ಷತೆಡೆ ಈ ಒಂಜಿ ಕಟ್ಟಡ ಇನಿ ಪರಿಪೂರ್ಣ ಆದೆ ಲೋಕಾರ್ಪಣೆ ಆತನ ಬಂದಲೆ ಈ ಒಂಜಿ ನೆಲೆಟ್ಟೆ ಗ್ರಾಮ ಸಮಿತಿದ ಒತ್ತಿಡಿದೆ ಶ್ರೀತ ಸುಧಾಕರ್ ರೆಡ್ಡಿ ಅಂತಾರೇನೆ ನಮ್ಮ ಮಾತರ್ನ ಎದುರ್ಲ ಮಾನಾದಿಗೆ ಮನ್ಪುನ ನಮ್ಮ ಕರ್ತವ್ಯ ಆದುಂಡು. ಅಂಚನೆ ಆರ್ನ ಪತ್ನಿ ಅಂಚೆತನ ಶ್ರೀಮತಿ ಉಷಾ ಅಡ್ಡೆ ಅಂತಾರಲ್ಲ ದಯಮಲ್ತದ ಇರ್ಲ ವೇದಿಕೆ ಬರ್ತದೆ ಆರ್ನೊಟ್ಟಿಗೆ ಪಾಲ್ದೆತ್ತೊಂಡು ಬಂದಿದೆ ವಿನಂತಿ ಮಲ್ತಂದಲ್ಲೇ. ಬಂಟರ ಸಂಘ ಉಳ್ಳಾಲ ವಲಯ, ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ, ಶ್ರೀರಾಮನಗರ ತಲಪಾಡಿ ಉಳ್ಳಾಲ ಸನ್ಮಾನ ಪತ್ರ ಶ್ರೀ ಸುಧಾಕರ ಅಡ್ಯಂತಯ ಅಧ್ಯಕ್ಷರು, ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ. ಮುನ್ನಡೆಯುವ ಹಾದಿಯಲ್ಲಿ ಇಡುವ ಕೆಲವು ಕಿರಿ ಹೆಜ್ಜೆಗಳು ಕೂಡ ಸಾಮಾಜಿಕ ಮೌಲ್ಯಕ್ಕೆ ಹಿರಿದಾದ ಕೊಡುಗೆಯಾಗುವುದು. ದಿಟ್ಟ ನಿರ್ಧಾರ, ಹಿರಿಯರ ಮಾರ್ಗದರ್ಶನ, ಕಿರಿಯರೊಂದಿಗಿನ ಆತ್ಮೀಯತೆ ಮತ್ತು ಉತ್ತಮ ಪ್ರಾಮಾಣಿಕ ಗುಣಧರ್ಮಗಳ ವ್ಯಕ್ತಿತ್ವ ನಾಯಕತ್ವ ಯಾವಾಗಲೂ ಸಮುದಾಯಕ್ಕೆ ಅತ್ಯಗತ್ಯ. ಇಂತಹ ಗುಣಮೌಲ್ಯಗಳ ಸಾಕಾರ ರೂಪ ನಮ್ಮ ಪ್ರಸ್ತುತ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀ ಸುಧಾಕರ ಅಡ್ಯಂತಾಯರು. ಹಿರಿಯ ತಲೆಮಾರುಗಳ ಹಿತೈಷಿಗಳಾಗಿದ್ದಂತಹ ಗುತ್ತು ಹೊಸಮನೆ ಕೀರ್ತಿಶೇಷ ಮಹಾಬಲ ಅಡ್ಯಂತಾಯ ಮತ್ತು ಕೀರ್ತಿಶೇಷ ಬಂಟ್ವಾಳ ಪಾದಿಲಗುತ್ತು ಶ್ರೀಮತಿ ವಾರಿಜ ಅಡ್ಯಂತಾಯ ದಂಪತಿಗಳ ಪುತ್ರರಾದ ಇವರು ಓರ್ವ ಪ್ರಗತಿಪರ ಕೃಷಿಕರು. ಎಲೆಮರೆಯ ಕಾಯಿಯಂತೆ ಸಾಮಾಜಿಕ ಚಟುವಟಿಕೆಗಳಲ್ಲಿ ತೊಡಗಿಸಿಕೊಂಡು ಶ್ರೀಯುತರು ನಮ್ಮ ಸಮಾಜದ ಒಗ್ಗಟ್ಟು ಮತ್ತು ಅಗತ್ಯ ಕುಟುಂಬಗಳ ಶ್ರೇಯಸ್ಸಿಗಾಗಿ ಸಂಘದ ನೆಲೆಯಲ್ಲಿ ಉತ್ತಮ ಕಾರ್ಯಕ್ರಮ ಹಮ್ಮಿಕೊಂಡು ಸಂಘಕ್ಕೆ ಆದರ್ಶವಾದ ಒಂದು ಹೊಸ ರೂಪವನ್ನು ಕೊಟ್ಟಿರುತ್ತಾರೆ. ತಲಪಾಡಿ ಗ್ರಾಮದ ನಮ್ಮ ಬಂಧುಗಳ ಸಹಕಾರದೊಂದಿಗೆ ನಮ್ಮ ಹಿರಿಯರ ಕನಸಿನಂತೆ ಅನಾವರಣಗೊಂಡಿರುವುದು ಬಂಟರ ಚಾವಡಿ. ಇವರ ಇಚ್ಛಾಶಕ್ತಿಯ ಕೈಗನ್ನಡಿ. ಈ ಮೂಲಕ ನಮ್ಮ ಸಂಘದ ಸೂರಿಗೊಂದು ಅನುಷ್ಠಾನದ ತಿಲಕ ಬಿಟ್ಟವರು. ಧಾರ್ಮಿಕತೆಯಲ್ಲಿ ಗ್ರಾಮದ ಅಲಂಕಾರಗುಡ್ಡ ಶ್ರೀ ಮಲ್ಲರಾಯ ಧೂಮಾವತಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಮತ್ತು ಪ್ರಸ್ತುತ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾಗಿ ಕೂಡ ಕೆಲಸ ನಿರ್ವಹಿಸಿರುವವರು. ಧರ್ಮಪತ್ನಿ ಮತ್ತು ಓರ್ವ ಮಗಳನ್ನು ಒಳಗೊಂಡ ಸುಖಿ ಸಂಸಾರದ ಇವರ ಬಾಳು ಬಂಗಾರವಾಗಲಿ. ತಾಯಿ ಶ್ರೀ ದುರ್ಗಾಪರಮೇಶ್ವರಿ ಅಮ್ಮ ಮತ್ತು ನಮ್ಮ ಧರ್ಮದೈವಗಳು ಇವರನ್ನು ಬೆಳಗಿಸಲಿ, ಹರಸಲಿ ಎನ್ನುವ ಆಶಯದೊಂದಿಗೆ ತಲಪಾಡಿ ಗ್ರಾಮದ ಸಮಸ್ತ ಬಂಟ ಬಂಧುಗಳ ಪರವಾಗಿ ಪ್ರೀತಿಯ ಹೃದಯ ಸ್ಪರ್ಶಿ ಅಭಿನಂದನೆಗಳು ಮತ್ತು ಸರ್ವ ಸದಸ್ಯರು. ಬಂಟರ ಸುಧಾಕರ್ ರೆಡ್ಡಿ ಅಂತಾರೆ ಸರಳ ನೇರ ವ್ಯಕ್ತಿತ್ವದ ಒಂಜಿ ಸೌಮ್ಯ ಸ್ವಭಾವದ ವ್ಯಕ್ತಿ. ನಂಗೆ ಮಾತಾಡಿಗಳು ಗೊತ್ತಿತ್ತಲ್ಲ ಕಣಿ ಒಂಜಿ ಸಮಾಜಮುಖಿ ಬೇಲಡಿತ್ತು ಅಂದು
ಈ ಒಂಜಿ ಬಂಟರ ಚಾವಡಿದ ನಿರ್ಮಾಣಕರ್ತರಾದ ನನಗೆ ಮಾತೆರೆಗಳ ಒಂಜಿ ಆದರ್ಶ ರೂಪ ವ್ಯಕ್ತಿ ಅಂಚಿತ್ತನ ಸುಧಾಕರ ಆಳ್ವರೆಗೆ ಈ ಒಂಜಿ ಸಮಾರಂಭದ ವೇದಿಕೆಡು ಗೌರವದ ಸುಧಾಕರ್ ರೆಡ್ಡಿ ಅಂತ ಇವರಿಗೆ ಗಣ್ಯಾತಿ ಗಣ್ಯರ್ನ ಉಪಸ್ಥಿತಿಡೆ ಈ ಒಂಜಿ ಮಾನಾದಿಗೆ ಶಾಲು ಹಾರ ಪೇಟ ಅಂಚನೆ ಫಲವಸ್ತೆ ಸ್ಮರಣಿಕೆ ಅವೇ ರೀತಿ ಅಭಿನಂದನಾ ಪತ್ರದೊಟ್ಟಿಗೆ ಪ್ರೀತಿಪೂರ್ವಕವೆಂಚಿತ್ತನ ಒಂಜಿ ಮಾನಾದಿಗೆ ಸ್ವೀಕಾರ ಮಲ್ತನ ಸುಧಾಕರ್ ರೆಡ್ಡಿ ಅಂತ ಇರಲಿಲ್ಲ ಸೊಲ್ಮೇಲು ಅವೇ ರೀತಿ ಮತ್ತು ಸತ್ಯಲ ಎಂಚಿತ್ತನ ಅಲಂಕಾರಗುಡ್ಡ ಮಲ್ರಾಯ ಧೂಮಾವತಿ ದೈವಸ್ಥಾನವನ್ನು ಸಮಗ್ರವಾದ ಅಭಿವೃದ್ಧಿ ಮಂತದೆ ಜೀರ್ಣೋದ್ಧಾರ ಮಂಪನ ಮೂಲಕವಾದ ಬ್ರಹ್ಮ ಕಲಶ ಮಂತದೆ ಒಂದು ಜಾತೆ ಸಮಾಜೋಡು ಈ ಒಂದು ಧಾರ್ಮಿಕೋಡು ಬೆಂದಿಂಚಿತ್ತನ ವ್ಯಕ್ತಿ ಬಂಡ ಕಿಲ್ಲನ ಮನೆ ಯಾನೆ ತಲಪಾಡಿ ದೊಡ್ಡ ಮನೆತ ವಂಶಸ್ಥರಾಯನ ಶ್ರೀಯುತ ರವೀಂದ್ರನಾಥ ಶೆಟ್ಟಿ ಭಿನ್ನಾಧಿಕದ ಮನೆಟ್ಟಿತ್ತನಾರೆ ಅರೆಡ್ದೆ ರೆಡ್ಡಿ ಶುಭ ನಡುಕುಡು ಈ ಉವ್ವಾಳ ಒಂಜಿ ಸಂಘಟನೆ ಇಜ್ಜಂದೆ ಉವ್ವಾಳ ಒಂಜಿ ಕಾರ್ಯಭಾಗ ನಡಪೆರೆ ಸಾಧ್ಯಜಿ ಅಂಚಾಯನ ಹಿಡ್ದು ಅವರ ಇನಿ ಬಂಟರ ಸಂಘ ಅಂದ್ ಮನ್ಪುಣ ಅಂಚಿತ್ತನ ಒಂಜಿ ಸೂರು ಒಂದು ಪನೋಲಿ ದಯಬಂಡ ಎಲ್ಲಿಯಡು ಕಟ್ಟದೇರು ಎಲ್ಲಿಯಡು ಕಟ್ಟಿರೋ ಆಂಡ್ಲ ಅಕಲ್ನ ಶ್ರದ್ಧೆ ಐತೈತು ಪಿರಾವಿತ್ತನ ಮಾತ ಪದಾಧಿಕಾರಿನಗಳು ಏರ್ಲು ಮಾತ ಉಲ್ಲೆರೈಟ್ ಅಕ್ಲಿ ಮಾತೆರೆಗ್ಲ ಎನ್ನ ಪೂರ್ತಿ ಕೃತಜ್ಞತೆನೆ ಅನ್ ಪನೊಂದು ಅಂಚಾದೊಪ್ಪನಾಗ ಇನಿ ದಯಬಂಡ ಒರಿ ನಂಗೆ ಮಾತ ಪದಾಧಿಕಾರ ತಿಕ್ಕೊಂಡು ನಂಗೆ ಒಂಜಿ ಕ್ಷೇತ್ರಲ್ಲಿಡು ಮಾತೆಟ್ಲ ಅಂಡ್ ಆ ಪದಾಧಿಕಾರದ ವಿನಿಯೋಗನ ನಮ್ಮ ಎಂಚ ಮಲಪು ಅಂತ ಪನ್ಪುಣ ಚಿತ್ತನ ವಿಷಯ ಅಪಗ ನಮ್ಮ ಆ ಸಮಯ ಸಂದರ್ಭವಾದ ನಮ್ಮ ಕೊರ್ನಿಂಚಿತ್ತನ ಒಂದು ಜನಕ್ಕುಲು ಕೊರ್ನ ಪ್ರೀತಿಡಿಂಚಿತ್ತನ ಅಧಿಕಾರನು ಇನಿ ನಮ್ಮ ಸುಧಾಕರ್ ರೆಡ್ಡಿ ಅಂತಾರ ನೇತೃತ್ವಡು ಇನಿ ತಲಪಾಡಿ ಒಂಜಿ ಬಂಟರ ಭವನ ಬಾರಿ ಪೊರ್ಲುದ ಎಲ್ಲಿಯ ನೆಟ್ಟಾಂಡು ಕೊಡುಗೆ ಮಸ್ತ್ ಜನ ಕೊರ್ತೇರು ಅಂಡ ಕೊಡುಗೆ ಕೊರುಪುನಕ್ಲೆಗಳ ಒಂಜಿ ಮನಸ್ಸು ಬೋಡು ದಯಬಂಡ ಮನಸ್ಸಿತ್ತದ ಕೊಡುಗೆ ಕೊರಿಯರ್ಡ ಏತೇತ್ ಮಲ್ಲ ಕೆಲಸಲ ನಂಗೆ ಮಲ್ಪೆರೆ ಆಪುಂಡು ರೆಡ್ಡನೆ ಜತ್ತನೆ ಏನು ಮಲ್ಪು ಏನು ಅನ್ಪು ಒಂಜಿ ಚಲಲ ಎಡಬೋಡು ಮನುಷ್ಯ ಗುಪ್ಪು ನೀ ನಂಗೆ ಮೂಜಿ ದಿನ ಬಾಳ್ವೆ ಐಟ್ ರೆಡ್ ದಿನ ಫಿಕ್ಸ್ ಆದುಪ್ಪುನಿಗೆ ಒಂಜಿ ಸೈಪುನಲ ಒಂಜಿ ಪುಟ್ಟುನಲ ಒಂಜಿ ಸೈಪುನಲ ಅಂಚಾದುಪ್ಪುನ ನಡುಟು ಒಂಜಿ ದಿನ ಅವು ಕಾಂಡೆಡ್ದು ಬಯ್ಯ ಮುಟ್ಟ ಅಡೆಗೆ ಮುಗಿಂಡು ಆ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಮ್ಮ ನಡತೊಂದು ಬತ್ತನ ಸಾದಿ ಪಿರತುನಗ ನಮ್ಮ ಎಂಚ ಉಂಡು ಮನ್ಪುಣೇನು ತೋಡಿಗೆ ಐಟು ನಮ್ಮ ಕೆಸಡ್ಲ ತೋರಿತುದುಪ್ಪ ಎಡ್ಡೆ ಇತ್ತೆ ಪಾಡ್ದ ನಂಚಿ ನೈ ಚಾವಣಿದ ನೆಟ್ಲ ನಮ್ಮ ತೋರಿತೊಂದುಪ್ಪ ಎಡ್ಡೆ ನೆಟ್ ಮಾತ ಪೋಪ ಬರಪ ಮಾತ ಆಂಡ ಮನುಷ್ಯಡ ಆಯ್ ಸೈತದ ಪೋಯಿ ಹಿಡಿದಕ್ಕೆ ಒರಿಯುನಿ ಆಯ ಮಲ್ತನ ಧರ್ಮ ಆಯನ ಕೈಪತ್ತದ ಎದುರು ನಡಪಂಡು ಆಯ ಮಲ್ತನ ಕರ್ಮ ಪಿರಾವಡ್ದು ಆಯನ ಫಾಲೋ ಮಲ್ತೊಂದು ಬರ್ಪುಣು ಅನ್ಪಣ ವಿಷಯ ಅಂಚಾದುಪುನಗ ಎಡ್ಡೆ ಕೆಲಸವನ್ನು ಸಮಾಜವು ನಮ್ಮ ಏಪ ಕೊರಿಯನ ಏಪ ಸಮಾಜೋಡ್ದು ಎಡ್ಡೆ ಅಭಿಪ್ರಾಯನು ನಮ್ಮ ದೆತೊಂಡನ ಅವು ನಂಗೆ ಶಾಶ್ವತವಾದ ಒರಿಯುನ ವಿಷಯ ಅಂದ್ ಪಣೊಂದು ಎಂಕ್ ಈ ಇನಿದಾತ ದಿನೊಟ್ಟು ನಮ್ಮ ಸ್ವಂತಿಕೇಡು ಒಂಜಿ ಇತ್ತೆ ಗೋಪಾಲಕೃಷ್ಣ ಮೇಲಂಡ್ರೆ ಭಾರಿ ವಿಷಯ ಐತ ಪಂಡೇರು ಅಂಚ ಏನೋದಕ್ಕೆ ಜಯಪಾಲ್ ಶೆಟ್ಟರ್ಲ ಪಂಡೇರು ಎನ್ನಾರೆ ಅಂಚಾದುಪ್ಪನಾಗ ಮಾತ ಪಾತೇರು ನಕ್ಲು ಪಾತೇರಿ ಆನ ಹಿಡ್ದೆಚ್ಚಿಗೆ ದಾಲ ಪಾತೇರುಜಿ ಅಂಚಾದುಪ್ಪನಾಗ ನನಲ ಮಿತ್ತಗೆ ನಮ್ಮಡ್ದಾಪನ ಅಲ್ಪ ಎಂಚಿನ ಕೊಡುಗೆ ಇತ್ತಲ್ಲ ಈ ಸಂಘದ ನಿಕ್ಕು ಬೋಡಾದ ನಮ್ಮ ಕೊರ್ರೆ ತಯಾರು ಉಲ್ಲ ಕುರ್ಪ ರೆಡ್ಡನೇ ಎಂಚಿನ ಅಂದ್ ಪಂಡ ಈ ನಿಖಲು ಏತು ಕೆಲಸ ಇನಿ ಮಲ್ದಾರ ಅವು ನಾನು ಮಿತ್ತಗಲ ಇತ್ತೆ ನೂತ ಎಳುಪ ಈ ಸಂಘಟನೆ ನಮ್ಮ ಸಂಘದ ಇಲ್ಲಲು ಉಂಡು ಒಂದು ಪನ್ಪುಣಿ ಪಾತೇರ ಬತ್ತಂಡು ಐಟ್ ನಿಖಲು ಎಂಜಿನ ಅಂತ ಪನ್ಪುಣಿ ಅಂಡ ಅತೀ ಬಡವೇರು ದಾಲಾಂಡ್ ಲೈಟ್ ಒಂಜಿ ನಾಲೈನ್ ಇಲ್ಲ ಅಂಡ್ಲ ಉಪ್ಪು ಆ ಇಲ್ಲಿಗೆ ನಮ್ಮ ಒಂಜಿ ಸಾಕಾರ ಕೊರ್ಪು ನಂಚಿತ್ತನ ಒಂಜಿ ವಿಷಯನು ದೆತ್ತು ಬತ್ತದು ಸೂಕ್ಷ್ಮ ದೆಮಲ್ದ ಇನ್ನು ತೂದು ಅಕ್ಲೇನ ಬಗ್ಗೆ ಒಂಜಿ ಅಕ್ಲನ ಜೋಕ್ಲೇಗ್ಲ ಅಕ್ಲೇನ ದಾಲ ಇಲ್ಲು ಕಿಲ್ಲು ದಾದಾಳ ಕಷ್ಟ ಸುಕೊಡು ದಾಲ ಇತ್ತಂಡ ನಮ್ಮ ಊರದ ಸೀಮಿತವಾದ ಏನು ಪ್ರಯತ್ನ ಮಲ್ಪು ನಂಚಿತ್ತನ ವಿಷಯ ಎಲ್ಲ ಮಲ್ತೊಂದು ಪೋಣದಿತ್ತಂಡ ಡಾಕ್ಟರ್ ಬಲ್ಲೆಕನೆ ನಮ್ಮ ಲಾಯ್ಕ ಸರಿಯಾಪನ ಬೆಂಬಲ ನಮ್ಮ ತೀರ್ನ ಕೊರ್ಪ ದಯಪಂಡ ನಮ್ಮ ದಾಲ ಮಲ್ತದನ ಅಜ್ಜಿ ನಮ್ಮ ಪೋನಾಗ ಕೊನಪುನ ಅಜ್ಜಿ ದಯಪಂಡ ಅಲೆಕ್ಸಾಂಡರ್ ಪರಿಷ್ಯಾಡದ ಬತ್ತೆಗೆ ದಿಗ್ವಿಜಯ ಮಲ್ತೊಂದು ಬತ್ತದು ನಮ್ಮ ನಾರ್ತ್ ಇಂಡಿಯಾ ದಾಡೆ ಮುಟ್ಟ ಬತ್ತದಾನಾಗ ಆಗ ಅಸೌಖ್ಯ ಘನಘೋರ ಸೀಕ್ ಬತ್ತದಾನಾಗ ಆಯನ ಡಾಕ್ಟರ್ ನಾಕ್ಲು ಮಾತು ಆಯನ ಚಕ್ಕ ಮಲ್ತನ ಇಂಬೆ ಬದುಕುಜೆ ಎಂದು ಪಂಡದ ಅನಾಗ ಈತ ರಾಜರೇನು ಸೋಪಾದ ಆಯ್ಕೊಂಡತ್ರ ದನ ಕನಕ ಅದು ಈತ ಸೊತ್ತು ಇತ್ತಂಡ್ಲ ಇಂದೇನು ಯಾನು ಪೋನಾಗ ಎಂಕ್ ಕೊನೆ ರಾಪುಜತ್ತ ಅಪಗ ಯಾನ್ ಈತ ಮಲ್ತನ ದಿಗ್ವಿಜಯ ಈತ ಒಂಜಿ ಇನಿದ ಇತಿಹಾಸಡು ಅಲೆಕ್ಸಾಂಡರ್ನ ಒಂಜಿ ಕತೆ ಬುಂಡು ಅಪಗ ಯಾನು ಪೋನಾಗ ದಾದ ಕೊಣಪೆ ಎಂದು ಮನ್ಪುಣಂಚಿನ ವಿಷಯ ಅಪಗ ಆಯ ಪನ್ಪೆಗೆ ಅವಳು ಉಂದ ಎನ್ನ ಶವ ಪೆಟ್ಟಿಗೆಡು ರಡ್ಡು ಕೈ ಎನ್ನ ರಡ್ಡು ಹೋಲು ಮಲ್ಪಡು ದತ್ತು ಬಲತ್ತಡು ಆಯ್ತಾ ರಡ್ಡು ಕೈಲ್ನ ಅಪುಡೆಟ್ಟು ಇಪುಡೆಟ್ಟು ಬುಡೋಡು ದತ್ತು ಬಲತ್ತಗು ಅಪಗ ದಾಯಗಿಂದು ಕೇನ್ವೇರಿಗೆ ಆನ ಒಟ್ಟಿಗೆ ಇತ್ತನಕ್ಲ ಪೂರ ಚಾಚರ್ಯರು ಅಪಗಾಯ ಪನ್ಪೆಗೆ ದಾದ ತುಲ ಯಾನು ಈತು ಪೂರ ಮಲ್ತೆ ಪೋನಗ ಯಾನು ದಾಲ ಕೊಣಪುಜಿ ಮುಲ್ಪನೇ ಬುಡ್ದು ಯಾನು ಪೋಂದುಲ್ಲೆ ಅಂಚಾದುಪುನಾಗ ನಮ್ಮ ಮಲ್ತನ ದಾಲ ಒರಿಯುಜಿ ನಮ್ಮ ಕೈನು ನಮ್ಮ ತಿಗಲೆ ರಡ್ಡು ಬಲ್ಲಬಾರ್ದು ಕಟ್ಟುವೆರಾತಿ ಆಡಪನ ನಮ್ಮ ಮಲ್ತನ ಕೆಲಸ ಎಂಚಿನೊಂಡು ಶಾಶ್ವತವಾದ ಒರಿಯುಣದು ಪನೊಂದು ಅವಕಾಶ ಹೊಂದಿಸೊಂದು ದಿಕ್ಲೆ ಮಾತೆರೆಗಳ ಪ್ರೀತಿದ ಸೊಲ್ಮೇನು ಪಣದು ಯಾನು ವಿರಾಮಿಸು ಬಂಟರ ಸಂಘ ಉಳ್ಳಾಳ ವಲಯ
ತಲಪಾಡಿ ಗ್ರಾಮ ಸಮಿತಿದ ನಿರಳ್ಡು ಬಾರಿ ಪೊರ್ಲುದ ಒಂಜಿ ಬಂಟರ ಚಾವಡಿ ಸಮಾಜಕ್ಕೆ ಅರ್ಪಣೆ ಆತಂಡು ಈ ಚಾವಡಿ ನಿರ್ಮಾಣ ಆಯರೆ ಎಂಕುಲು ತಲಪಾಡಿ ಗ್ರಾಮ ಸಮಿತಿಡ್ ಒಂಜಿ ಕುಟುಂಬ ವ್ಯವಸ್ಥೆಡ್ ಒಂಜಿ ಕುಟುಂಬದ ರೀತಿಡ್ ಎಂಕುಲು ಈ ಪದಾಧಿಕಾರಿಗಳು ಪಕ್ಕ ಜವಾಬ್ದಾರಿತ್ನಕಲು ಇತ್ತ ಪನ್ಪುನ ಒಂಜಿ ಐಕೊಂಜಿ ಒಂದೊಂಜಿ ನಿದರ್ಶನ ದಯಪಂಡ ವಿನಯ ನಾಯ್ಕರ್ ನಾವದಿದ್ದು ಅಧ್ಯಕ್ಷಗಾದಿದ್ದು ಮುಂದುವರಿನ ಸಂಘ ರಾಜಣ್ಣನ 5 ವರ್ಷದ ಅವಧಿಡು ಎನ್ನ 4 ವರ್ಷದ ಅವಧಿಡು ಮುಂದುವರಿದು ಈತ ಸುಧಾಕರ್ ರೆಡ್ಡಿ ಅಂತ ಅವಧಿಡು ಉಪ್ಪು ಮಾತ ಅವಧಿಡ್ಲ ಎಂಕಲು ಒವೇ ಸ್ವಾರ್ಥ ಇತ್ತಲ್ಲ ನಮ್ಮ ಇಲ್ಲಡ್ ಬಿಡ್ದು ಮೂಲ ಎಂಕಲು ಒಂಜೇ ಪನ್ಪುನ ದೃಷ್ಟಿಡು ಕೆಲಸ ಮಲ್ತದ ಒಂಜಿ ಹಂತೋಡು ಒರಿಯನ ಸಹಕಾರ ನನಂಜಿ ಹಂತೊಂಜಿ ಕುಡನ ಸಹಕಾರ ಸುಧಾಕರ್ ರೆಡ್ಡಿ ಅಂತ ಯಾರಿಗೆ ಮಾತೆಲ್ಲ ಸಹಕಾರ ಕೊಡ್ತಾ ಆರ್ನ ಪ್ರತಿ ಕೆಲಸಗಳ ಬೆನ್ನೆಲುಬಾದು ಉಂತದ ಆಯ್ತಾ ಒಟ್ಟಿಗೆ ಬಾರಿ ಪೊರ್ಲುಡು ನಮ್ಮ ಇಡೀ ಗ್ರಾಮದ ಮಾತೆಲ್ಲ ಸಹಕಾರ ಕೊಡ್ತೇವೆ ಆ ಸಹಕಾರದ ಅರ್ಹವಾಯಿನಂಚಿನ ಒಂಜಿ ವ್ಯವಸ್ಥೆನ ಸಮಾಜಕ್ಕೂ ತೋಜುಲೆಕ ದೇವೇರು ಒಪ್ಪುಲೆಕ ಇಂಕಲು ಐನು ಸಮಾಜಕ್ಕೂ ಅರ್ಪಣೆ ಮಲ್ತದ ಜೀವನ ಪಂಡ ನಮ್ಮ ಮನ್ಪುನ ಪಾಪ ಪುಣ್ಯಗೆ ನಮ್ಮ ಮಂತನ ಪಾಪ ಪಂಡ ನಂಗೆ ದುಂಬು ತಿಕ್ಕುನ ಕಷ್ಟಗಳು ಪುಣ್ಯ ಬಂತನ ನಮ್ಮ ದುಂಬುಗು ನಮ್ಮ ಜೋಕುಲೆ ಮನ್ಪುನ ಅವು ಎಫ್ ಡಿ ಪಂಡ ಬ್ಯಾಂಕ್ ದಿನ ಮಾತ್ರ ಎಫ್ ಡಿ ಹತ್ತು ನಮ್ಮ ಮಂತನ ಪುಣ್ಯನೇ ನಮ್ಮ ಜೋಕುಲಿಗೆ ಎಫ್ ಡಿ ಅಂಚಾದ ಎನ್ನ ಮನಸ್ಸಿಡಿತ್ನೇನೆ ಯಾನ ಮಂತಿನೇನು ಪನ್ಪೆ ನಮ್ಮ ದೇವರ ಶಕ್ತಿ ಕೊಡ್ತೀರಿ ತೀರ್ನಾಥ ಸಮಾಜಕ್ಕೂ ಎಡ್ಡೆ ಕೆಲಸ ಮನ್ಪುಗ 4 ಜನಕ್ಕೆ ಹಿತಾಪನ ಕೆಲಸ ಮಲ್ಪುಗ ಬಣ್ಣ ಪಾತ್ರೆದೊಟ್ಟಿಗೆ ನಾವು ಮನ್ಪುನ ಪೂರ ಕೆಲಸಲ ದೇವರಿಗೆ ಸಮರ್ಪಣೆ ಬಣ್ಣ ಪಾತ್ರೆದೊಟ್ಟಿಗೆ ಎನ್ನ 2 ಪಾತ್ರೆನು ಅಂತವೆ ನನ್ನ ದುಂಬಗು ಈ ಒಂಜಿ ಕಟ್ಟಡದ ನಿರ್ಮಾಣವು ಒಂಜಿ ಹಾತೆ ಈ ಒಂಜಿ ಗ್ರಾಮ ಸಮಿತಿ ದಕ್ಕಲಿ ಪಿದೇ ದಕ್ಕಲಿ ಒಂಜಿ ಹಾತೆ ಮಲ್ಲ ನೆತ್ತ ಪಣವುದ ಸಹಾಯ ಕೊಡ್ತೇವೆ ಸುಮಾರು 25,000 ಮಿತ್ತದ ಆ ಒಂಜಿ ದಾನಿಲೇನೆ ಇಂಕುಲು ವೇದಿಕೆ ಆಹ್ವಾನ ಮಲ್ತೊಂದಲ್ಲ ವೇದಿಕೆಡೆ ನಮ್ಮ ಅಧ್ಯಕ್ಷರ ಕೈದ ದಕ್ಕಲಿಗೆ ಒಂಜಿ ಪೂ ಅಂಜನೆ ಶಾಲದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡುವಂತೆ ವಿನಂತಿ ಮಲ್ತೊಂದು ಶ್ವೇತ ರಿತೇಶ್ ಶೆಟ್ಟಿ ಬಾವ ಹೊಸಮನೆ ತಲಪಾಡಿ ವೇದಿಕೆ ಬೋದು ಶಾಲು ಅಂಚನೆ ಪೂತ ಮಾನಾದಿಗೆ ಸ್ವೀಕಾರ ಮಲ್ಪಡುವಂತೆ ಸೀತಾರಾಮ ರೈ ಹೊಸಮನೆ ವಿನಯ್ ಶೆಟ್ಟಿ ನಾರ್ಲ ಆರ್ನ ಪರವಾದ ಶ್ವೇತ ಸದಾಶಿವ ಶೆಟ್ಟಿ ನಾರ್ಲ ಭಾವ ತಲಪಾಡಿ ಶ್ರೀ ಮನೋಜ್ ಶೆಟ್ಟಿ ಮಕ್ಯಾರ ಮಂಟಾಮೆ ಶ್ವೇತ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರು ಗೊತ್ತು ಅಂಚನೆ ಈ ಒಂಜಿ ಸಂಘ ಬೋಡಾದ ಆ ನೀರ್ತಿ ನಿಮಟ್ಟ ಎಂಕ್ಲೆಗೆ ಬರೀ ಪುರ್ಲ ಕಂಠದ ಸಹಾಯ ಕೊರ್ದು ಇನಿಕಾಲಗ ಈ ಒಂಜಿ ಕಟ್ಟಡ ರಚನೆಗಳ ನಿವೇಶನದ ಬಗ್ಗೆ ಒಂಜಾತೆ ಮುತುವರ್ಜಿತೆ ತಂದು ಈ ಒಂದು ಕಟ್ಟಡಗಳು ಒಂಜಾತೆ ಮಲ್ಲ ಮಟ್ಟದ ಸಹಾಯ ಮಲ್ತಲಾರೆ ಶ್ವೇತ ರಾಮನ ರೇಖಲು ಆತ ಅತ್ತಂದು ಒಂಜಾತೆ ಬೇತೆ ಜನಕಲ ಆರ್ನ ಸಂಬಂಧದ ಮುಖಾಂತರವಾದಲ ಈ ಒಂಜಿ ಸಂಘವು ಆ ಒಂಜಿ ದೇಣಿಗೆ ದೆಪ್ಪಾದ ಕೊಡ್ನಾರೆ ಶ್ವೇತ ರಾಮನ ರೇಖಲು ಆರ್ಲ ವೇದಿಕೆ ಬರ್ತದೆ ಸುಧಾಕರ್ ಅಡ್ಡಿ ಅಂತ ಹೇಳಿದ್ರೆ ಶಾಲು ಅಂಚನೆ ಅದೇ ರೀತಿ ಅವರಿಗೆ ಸ್ಮರಣಿಕೆದ ಒಂಜಿ ಗೌರವನ ಕೋರೋಡು ಪಂಡಿತ ವಿನಂತಿ ಮಲ್ತದಲೆ ಸ್ಮರಣಿಕೆದ ಒಂಜಿ ಗೌರವ ದಯ ಮಲ್ತದೆ ಸೊಲ್ಮೇಲು ರೇಗಲೆ ಸೊಲ್ಮೇಲು ಅಧ್ಯಕ್ಷರೇ ವೇದಿಕೆಡೆ ಭಾವನಾ ಒಡ್ಡು ಬಂಡದು ಆ ಕನಸು ಇನ್ನು ನಮ್ಮ ಪೂರೈಸದ ಐಕೆ ಎಂಕ್ ಪರೋಕ್ಷವಾದ ಅತ್ತನ ಪ್ರತ್ಯಕ್ಷವಾದ ಸಹಕಾರ ಕೊನ್ನಿಟ್ಟು ರಾಮನವರ ರೈಕುಲು ಆರ್ನ ವೈಯಕ್ತಿಕ ಅತ್ತಂದ ಬೇತಾಕಲ್ ನಡೆದಲು ಎಂಕ್ ಮಸ್ತ್ ದೇನಿಗೆ ದೆಪ್ಪಾದು ಕೊಡ್ತೀರಿ ಅಂಚೆನೆ ಜಿತೇಂದ್ರ ಶೆಟ್ಟರ್ಲು ಅಂಚೆನೆ ಮಸ್ತ್ ದೇನಿಗೆ ದೆಪ್ಪಾದು ಕೊಡ್ತೀರಿ ಇರೊಂಜಿ ಎಂಕಲ್ನೊಟ್ಟಿಗೆ ಸಹಕಾರ ಎತ್ತನ ಎಂಕಲ್ ಪಂಜನಕಲ್ನ ಟೀಮ್ ಮಹಿಳಾ ಟೀಮ್ ಅಕುಲ್ಲ ಭಾರಿ ಮಲ್ಲ ಸಹಕಾರ ಕೊಡ್ತೀರಿ ಅಂಚೆನೆ ಎಂಕಲ್ ನಂಜಿ ಕಾರ್ಯದರ್ಶಿ ಕೋಶಾಧಿಕಾರಿ ಅಂಚೆನೆ ಜೊತೆ ಕಾರ್ಯದರ್ಶಿ ಮುಕುಲ್ ಪೂರ ಮಸ್ತ್ ನೆತ್ತಬಿರೋಡು ಭಂಗವೈದ್ಯರು ಅಂಚೆನೆ ಈ ಸಮಾಜ ಭವನನು ನನ್ನ ದುಂಬುದ ದಿನಕ್ಕುಲೆಡು ನಮ್ಮ ಲೋಕ ಎಡ್ಡೆ ಕೆಲಸ ಆಪುನೆಗೆ ನಮ್ಮ ಐನು ಉಪಯೋಗಿಸಾಗ ಅಂಚೆನೆ ಐಟಿ ಎಡ್ಡೆ ಕಾರ್ಯಕ್ರಮ ಲಾವಡು ಪಂಡೊಂದು ಪಂಡೊಂದು ಎನ್ನ 2 ಪಾತ್ರೆನು ಅಂತ ಒಂದೇ ಜೈ ಹಿಂದ್ ಈ ಒಂಜಿ ವೇದಿಕೆಡೆ ಕಡೆತ ಹಂತಕ್ಕೆ ಬರೋದಿಲ್ಲ ಬತ್ತಿಂಚಿತಿ ಮಾತಾ ಬಂಧುಳಿಗೆ ಅದೇ ರೀತಿ ವೇದಿಕೆ ಗಣ್ಯಾತಿ ಗಣ್ಯರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪೆರೆ ಬರಂದುಲ್ಲೇರೆ ಶ್ರೀಯುತ ಸಂತೋಷ್ ಶೆಟ್ಟಿ ನಾರ್ಲ ಬತ್ತಿಂಚಿತಿ ವಲಯದ ಪ್ರತಿನಿಧಿಗಳು ಅದೇ ರೀತಿ ವೇದಿಕೆ ಎತ್ತಿನ ಗಣ್ಯಾತಿ ಗಣ್ಯರಿಗೆ ಆಕಲಿ ಕುಲ್ಲದ ವ್ಯವಸ್ಥೆ ಮನ್ಪಿಂಚಿತ್ತ ಒಂದು ಕಾರ್ಯಡು ನಮ್ಮ ಇನ್ನಿತ ಈ ಮೇಲ್ಗದ್ದೆ ಉಪ್ನಂಚಿನ ನಮ್ಮ ಕಟ್ಟಡದ
ಉದ್ದೀಪನ ಮಂತಿನಂಚಿನ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಬಂದುಲ್ಲೇರು ಅವರಿಗೆ ನಮ್ಮ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಪರವಾದಿ ನಾನು ಧನ್ಯವಾದ ಕೊಡುವುದಿಲ್ಲ. ಅಂಚೆನೆ ನಮ್ಮನ ಇನಿತ ಈ ಕಾರ್ಯಕ್ರಮಡು ದೀಪ ಪ್ರಜ್ವಲನೆ ಅರಳ್ಪಾಯಿನಾರು ನಮ್ಮ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯದ ಶ್ರೀ ಸುರೇಶ್ ಔಟ ಕಕ್ಕೆಂಬಜಲು ಅರೆಗಲ ಈ ಸಂದರ್ಭಡಿ ನಾನು ಧನ್ಯವಾದ ಕೋರೊಂದುಲ್ಲ. ಅಂಚನೆ ಸಭಾಧ್ಯಕ್ಷತೆ ವಹಿಸಿನಂಚಿನ ಶ್ರೀಯುತ ಸುಧಾಕರ್ ಅಧ್ಯಂತ ಗುತ್ತು ಹೊಸಮನೆ ತಲಪಾಡಿಲ್ಲರು ಅರೆಗ್ ಈ ಸಂದರ್ಭಡಿ ನಾನು ಬಂಟರ ಸಂಘದ ಪರವಾದ ಧನ್ಯವಾದ ಕೋರೊಂದುಲ್ಲ. ನಮ್ಮೊಟ್ಟಿಗೆ ಶ್ರೀಯುತ ರವೀಂದ್ರನಾಥ ಶೆಟ್ಟಿ ತಲಪಾಡಿ ದೊಡ್ಡಮನೆ ಆಡಳಿತ ಮುಕ್ತೇಸರರು ಮಲರಾಯ ಧೂಮಾವತಿ ಬಂಟ ದೇವಸ್ಥಾನ ಅಲಂಕಾರಗುಡ್ಡೆ ತಲಪಾಡಿ ಮೇರ್ಲೌಲ್ಲರು ಅರೆಗ್ಲಿಯಾನು ಧನ್ಯವಾದ ಈ ಸಂದರ್ಭ ಕೊರೊಂದುಲ್ಲೆ. ನಮ್ಮ ಪ್ರತಿಯೊಂದು ಕಾರ್ಯಗಳ ಬೆರಿಸಾದಿತ್ತಿನರು ಕ್ಯಾಪ್ಟನ್ ಮಾಧವ್ ಶೆಟ್ಟಿ ಮಧುವಿಜಯ ತಲಪಾಡಿ ಅರೆಗ್ ಈ ಸಂದರ್ಭ ಯಾನು ಧನ್ಯವಾದ ಕೊರೊಂದುಲ್ಲೆ. ಶ್ರೀ ಭಾಸ್ಕರ್ ಪಿ ಶೆಟ್ಟಿ ನಾರ್ಲ ಹೊಸಮನೆ, ಶ್ರೀ ನಾಗವೆಮ್ಮ ನಾರ್ಲ ತಾಯಿ ದೈವಸ್ಥಾನ ನಾರ್ಲ ತಲಪಾಡಿನೆತ್ತ ಜೀರ್ಣೋದ್ಧಾರದ ಅಧ್ಯಕ್ಷರು ಅಂಚನೆ ಗೌರವ ಅಧ್ಯಕ್ಷರು ನಾರ್ಲತೆ ಸೇವಾ ಸಮಿತಿ ತಲಪಾಡಿ ನಾರ್ಲ ಮೇರೆಗ್ಲ ಯಾನು ಎಂಕ್ಲನ ಬಂಟ ಸಂಘದ ತಲಪಾಡಿ ಗ್ರಾಮ ಸಮಿತಿ ಪರವಾದ ಧನ್ಯವಾದ ಕೋರೊಂದುಲ್ಲ. ಅಂಚನೆ ಜಿತೇಂದ್ರ ಶೆಟ್ರುಲ್ಲೇರು ನಮ್ಮೊಟ್ಟಿಗೆ ನಿಕಟಪೂರ್ವ ವಲಯದ ಅಧ್ಯಕ್ಷರು ಅರೆಗ್ ಈ ಸಂದರ್ಭ ನಾನು ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಧನ್ಯವಾದ ಕೋರೊಂದುಲ್ಲ. ಅಂಚನೆ ವೈಭವ್ ಶೆಟ್ರುಲ್ಲೇರು ನಮ್ಮೊಟ್ಟಿಗೆ ಸದಸ್ಯರು ತಲಪಾಡಿ ಗ್ರಾಮ ಪಂಚಾಯತ್ ಅರೆಗ್ ಈ ಸಂದರ್ಭ ಯಾನು ಧನ್ಯವಾದ ಕೋರೊಂದುಲ್ಲ. ಅಂಚನೆ ನಮ್ಮ ಸಂಘದ ಕೋಶಾಧಿಕಾರಿ ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಮನೋಜ್ ಶೆಟ್ರು ಉಲ್ಲೇರು ಅರೆಗ್ಲ ಯಾನು ಧನ್ಯವಾದ ಕೊರೊಂದುಲ್ಲ. ಅಂಚನೆ ಕೋಶಾಧಿಕಾರಿನ ಶೈಲೇಶ್ ಶೆಟ್ರು ಉಲ್ಲೇರು ಅರೆಗ್ಲ ಸಂದರ್ಭ ಧನ್ಯವಾದ ಕೊರೊಂದುಲ್ಲ. ನಮ್ಮ ಈ ಬಂಟರ ಚಾವಡಿಗೆ ಸ್ಥಳದಾನ ಕೊರನಂಚಿನಾರು ದಿವಂಗತ ರಾಜೀವ್ ಶೆಟ್ಟಿ ತಲಪಾಡಿ ದೊಡ್ಡಮನೆ ಮುಕ್ಲನ ಕುಟುಂಬಸ್ಥರಿಗೆ ಎಂಕಲ್ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿಯ ಪರವಾದ ತುಂಬ ಹೃದಯದ ಧನ್ಯವಾದ ಕೊರೊಂದುಲ್ಲ. ಎಂಕ್ಲಿಗೆ ಕಟ್ಟಡ ಕಟ್ಟುನಂಚಿನ ಸಂದರ್ಭ ನಾನಾ ರೀತಿಯಡು ಸಹಾಯ ಮಂತದು ನೀರ್ದ ಮಸ್ತ್ ಬಂಗದ ಪೊರ್ತುಡು ಆ ಸಂದರ್ಭ ನಮಕ್ ನುಂಜಿ ನೀರ್ದ ವ್ಯವಸ್ಥೆ ಮಂತು ಕೊರನಂಚಿನಾರು ತಲಪಾಡಿದ ನಮ್ಮ ಶಾಂತಾರಾಮ ಶೆಟ್ಟಿ ರಾಮನಗರ ತಲಪಾಡಿ ಅರ್ನ ಮಗೆ ದಯಾನಂದ ಶೆಟ್ಟುಲ್ಲೇರು ಆರ್ಯಂಕ್ಲೆಗೆ ಸಂಪೂರ್ಣ ಸಹಕಾರ ಕೊಡ್ತೇರು ಅರೆಗ್ ಈ ಸಂದರ್ಭ ನಾನು ಧನ್ಯವಾದ ಕೊರೊಂದುಲ್ಲ. ಇನ್ನಿತ್ತ ನಮ್ಮ ಉದ್ಘಾಟನಾ ಕಾರ್ಯಕ್ರಮದ ವೈದಿಕ ವಿಧಿವಿಧಾನ ಕೊಡೆದ ವಾಸ್ತು ಪೂಜೆ ಮಾತಾ ಕಾರ್ಯನ ಮಂತಿನಾರು ನಮಕ್ ಪ್ರಧಾನ ಅರ್ಚಕಿಯರಾಯನಂಚಿನ ಶ್ರೀಯುತ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ರು ದೇವಪುರ ಆರು ನಮ್ಮ ವಿಧಿವಿಧಾನದ ಮಾತ್ರ ತಂದೆ ನಮಕ್ ಕೋಡದ ಒಣಸ್ದ ವ್ಯವಸ್ಥೆ ಎಲ್ಲ ಮಂತು ಕೊಡ್ತೇರು ಅರೆಗ್ಲ ಈ ಸಂದರ್ಭ ಎಂಕಲ್ ಮಾತೇರ್ನ ಪರವಾದ ತುಂಬ ಹೃದಯದ ಎಂಕಲ್ ಧನ್ಯವಾದ ಕೊರ್ಪ ಅರೆಗ್ ಪ್ರಣಾಮ ಮಲ್ಪ. ಅಂಚೆನೆ ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನಂಚಿನ ನಮ್ಮ ಪ್ರತಿ ಬಂಟ ಸಮಾಜ ಬಾಂಧವರಿಗೆ ಧನ್ಯವಾದ ಕೊರೊಂದುಲ್ಲ. ಅಂಚೆನೆ ಮಾಧ್ಯಮ ಮಿತ್ರರು ಛಾಯಾ ಚಿತ್ರಗ್ರಾಹಕರು ಪ್ರತಿಯೊರಿಗಳ ಧನ್ಯವಾದ ಕೊರೊಂದು ಯಾನು ಈ ಧನ್ಯವಾದ ಕಾರ್ಯಕ್ರಮಕ್ಕೆ ಪುಗಿದರದ ಚುಕ್ಕಿದ್ದೀವಿ ಒಂದುಲ್ಲ. ಧನ್ಯವಾದ.